Hi guys, happy Yugadi. Hi guys, bale guys, Hmm? pada kena full take super nih Here. Divya. Yugadi. Namaste guys, ಏರುಳ್ಳರ್ ಪಲ್ಲೆ ಕಮೆಂಟ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಲೈವ್ ಸಪೋರ್ಟ್ ಮಲ್ಪ್ಲೆ ಪಂಡಂಗನೆ ದೂರ ಪೋಯಿருந்து ಗೊತ್ತಾಯ್ತು ನಾ ಉಳ್ಳೇರ ಏರಾದಿಪ್ಪು ಕಮೆಂಟ್ ಮಲ್ಪ್ಲೆ ಏರಾದಿಪ್ಪುದೆ ಏರಾದಿಪ್ಪುದೆ ಏರಂದು ಪನವಾರ ಫಸ್ಟ್ ಲೈಕ್ ಏರ್ ನಾವು ಏರಾದಿಪ್ಪು ಪಲ್ಲೆ ಗೈಸ್ ಲೈಕ್ ಕೊರಿಯರ್ ಕಮೆಂಟ್ ಮಲ್ತಿದಿರತ್ತ ಹ್ಞೂ ದಾಯ ಗಂಚ ಮಲ್ತೇರು ದಾಯ ಗಂಚ ಮಲ್ತೀರಾರು ಏರಂದು ಪಂತೊಲೆತ್ತ ಪನ್ಪೇರು ಅಂತ ಟೈಮ್ ಕೊಡ್ಲಿ ಅವ್ರು ಕಮೆಂಟ್ ಮಲ್ಪಡದ ಫುಲ್ ವಿಸಿಲ್ ಇರೋದು ಮಾತಿರ್ಲಿನಿ ಏರಿಂದ ಪನುವರೇ ವಸಂತ್ ನಾಯ್ಕ್ ನಮಸ್ತೆ ನಮಸ್ತೆ ಸಂಡೇ ದಾದಾ ಸ್ಪೆಷಲ್ ಯುಗಾದಿಗೆ ದಾದಾ ಗಮ್ಮತ್ತೀನಿ आज ಜನರಲ್ ರೈಟ್ ಪದ್ನಾಜಿ పేరు ರನಟಿ ಪೋಯಿರಾನ್ ತೋಜಿಜಿರಪ್ಪ ಜನರು ಜನಲ್ಲೇರು ಪೂರ ಮಿತ್ತುಲ್ಲೇರು ದೂರ ಪೋಯಿರನ್ ಗೊತ್ತುಜ್ಜಿ ಮಾರ್ರೆ ಇಪ್ಪತ್ತರಿಂದ 5 5ರಿಂದ 0 ಮುಖ್ಯ ಗೊತ್ತು ಅಂತ ಲೆಸ್ಸ ಒಂದು ಬೋಂದಿಪ್ಪರ ಆತ ಫೋನ್ ಬರೋದಿಪ್ಪೇನೆ ರೋಡ್ ಸೈಡ್ ಅತ್ತೆ ರೋಡ್ ಸೈಡ್ ಅತ್ತ ಅಂಚೆ ಜನ ಫೋನ್ ಬರೋದಿಪ್ಪೇರು ಗಮ್ಮತ್ ಪನ್ಪುನಾದ ದಾಲ ಇಜ್ಜಿ ಬ್ರದರ್ ಮಾಮೂಲಿ ಮಾಮೂಲಿ ಅಂದೆ ಪನ್ಪುನಾದ ದಾಲ ಇಜ್ಜಿ ಅದೇ ತೇಪಲ ಗಮ್ಮತ್ತೆ ಡೈಲಿ ಗಮ್ಮತ್ತೆ ಪನ್ಪುನಾದ ದಾಲ ಇಜ್ಜಿಗೆ ಪಾಯಸ ಮಾಡ್ತಾರೆ ಈ ರಾತ್ರಿ ಸ್ಲೋ ಬರ್ತಿದ್ದಕ್ಕೇನು ನೆಟ್ವರ್ಕ್ ಇದ್ದಿದ್ದಕ್ಕೇನಂದ ನೆಟ್ವರ್ಕ್ ಇತ್ತದಕ್ಕೇನು ಯಾರು ನೆಟೆ ನಿತ್ತೆರಡು ಇಪ್ಪರ ಇಜ್ಜಿ ದೂರ ಪೋತೀರ ಚ ಅನ್ಸಪ್ಪರ ಸಂಗಾತಿ
ದುರ್ಗಾ ಕೋಲ ಗುಪ್ಪಾಯ ಕೋಲ ಪೈನ್ಯಾ ಇನ್ನು ಹೇಳ್ತಾ ಕೋಲ ಹ್ಞೂ ini kola na ನಂಗೆ ಗೊತ್ತಾಯ್ತು ನೀವು ತಕೋಲ್ಲ ಕೋಲಗು ಪೋಯ ಬನ್ನಿ ಯುಗಾದಿಗೆ ಬೈದರು 15 ಜನ ಬೈದರು ಯುಗಾದಿಗೆ పోయేరాదు అయితే ఏనవుతుంది క్వశ్చన్కి ఏంటంటే బರ್ತೇವೆ आज नाइट रूल रहता माने पाते जरत 6ರಿಂದ 3ಕ್ಕೆ ಇಳಿಕೆ ಲೈಕ್ ಕೊರ್ನಿಯರ್ ಸೆಕೆಂಡ್ ಲೈಕ್ ಯಾರು ನಾವು ಬನ್ನಿ ಗೆಸ್ ಮಾತಾಡಿ ಯಾರಿದ್ದೀರಾ ನೋಡುವ ಕಮೆಂಟ್ ಮಾಡಿ ಬರ್ಬೇರು ಪಾಯಸ ತಿನ್ನೊಂದಿಲ್ಲ ಅಂತ ಯುಗಾದಿ ಹಬ್ಬದ ಬಲೆಗೆ ಸೇರುಲ್ಲ ಅಂತ ಕಮೆಂಟ್ ಮಲ್ಪೆ ಪಾತಿರ್ಗ ಏರು ಎಂದು ಪನ್ನೆ ಕಮೆಂಟ್ ಮಲ್ಪೆ ಬಲೆಗೆ ಲೈವ್ ಸಪೋರ್ಟ್ ಮಲ್ಪೆ ಬನ್ನಿ ಬನ್ನಿ ಗೈಸ್ ಬನ್ನಿ ಜನರೇ ಬನ್ನಿ ಬನ್ನಿ ಜನರೇ ಮಾತನಾಡೋಣ ಬನ್ನಿ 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 ನನ್ನ ಪೆರ್ಡೂರು ದಾರ್ದರು ಹೋಗ್ತೀರ ಮಾರೇನಿ ನಾನು ಪಾಯಸ ಬುಡ್ದೇರ ಬತ್ತೆರಡ ನೆರವೇರಿ ಬರುವೇರು ಪಾಯಸ ರೆಡಿ ಮಾಡ್ತಂದಿಲ್ಲಾರ ಅಷ್ಟು ಅದೆಲ್ಲ ಐಟಮ್ ರೆಡಿ ಮಾಡ್ತಂದಿಲ್ಲಾರ ಗೊತ್ತಿತ್ತು ಲೈವ್ ಬನ್ನ ಪತಾರ್ಪೇರ ಅಂದ್ರೆ ಅಂಚಪುರ ಸಂಗತಿ ಅಲ್ಲ ಬತ್ತೆರತ್ತ ಲೈಕ್ ಕೊರತೆ ಹೆಂಗೆ ಗೊತ್ತಾಂಡು ഞാൻ പണ്ടെത്തെ അത് പായസത്തിനൊന്നുമില്ലൊരു പണ്ടേൻ അതെ ഇരക്ക് ഏണ്ടാന്ത് ഞാൻ പന്ന ಸ್ವಾಗತ ಸತೀಶ್ ಅಣ್ಣ ದಾದಾ ಯುಗಾದಿ ಗಮ್ಮತ್ ಮಾಡ್ತಾರೆ ಯುಗಾದಿ ಗಮ್ಮತ್ತ ಸುರೇಶ್ ಬ್ರದರ್ ಬರ್ತೀರಿ ಯುಗಾದಿ
ಹಬ್ಬದ ಶುಭಾಶಯಗಳು ನಿಮ್ಮ ಮುದ್ದು ಕುಟುಂಬಕ್ಕೆ. ಓಕೆ ಓಕೆ, ಥ್ಯಾಂಕ್ ಯು ಸುರೇಶ್ ಬ್ರದರ್, ಥ್ಯಾಂಕ್ ಯು. ನಿಮಗೂ ಕೂಡ ಯುಗಾದಿ ಹಬ್ಬದ ಶುಭಾಶಯಗಳು, ನಿಮಗೂ ಮತ್ತು ನಿನ್ನ ಕುಟುಂಬಸ್ಥರಿಗೆ ಎಲ್ಲರಿಗೂ ಯುಗಾದಿ ಹಬ್ಬ ಶುಭಾಶಯಗಳು. ನಿಮಗೂ ಮತ್ತು ನಿಮ್ಮ ಕುಟುಂಬದವರಿಗೆ ಎಲ್ಲರಿಗೂ ಯುಗಾದಿ ಹಬ್ಬದ ಶುಭಾಶಯಗಳು ಸುರೇಶ್ ಬ್ರದರ್ ಲೈಕ್ ಕೊರಿಯರೆ, ಲೈಕ್ ಕೊರಿ ಜಡನಿ ಲೈಕ್ ಕೊರ್ಲೆ. ಯಾನ್ ಯುಗಾದಿ ಪೂಜೆಗೆ ಪೋದು ಇತ್ತೆ ಬತ್ತೀನಿ ಅಂದೆ. ಓ ಪೂಜೆ ಇತ್ತನ ದೇವಸ್ಥಾನ ಬೋದಿತ್ತಾರ ಆಂಡೆ ವನಸದ ಅದೇ ಸ್ಪೆಷಲ್ ಸತೀಶ್ ಟೊಮೆಟೊ ಸಾರು ಮತ್ತೆ ಪಾಯಸ ಗಮ್ಮತ್ ದಾಲೆಜ್ಜಿ ಪಾಯಸ ಒಂಜಿತ್ತು ಸತೀಶ್ ಅನ್ನ. ಸುರೇಶ್ ಬ್ರದರ್ ದಾದ ಗಮ್ಮತ್ ಅಂದು ಪನೊಂದು ಎಂದೇ ದೇವಸ್ಥಾನ ಪೋದು ಬರ್ತಾರ ಸುರೇಶ್ ಅನ್ನ ಉಳ್ಳಾರೆ. ಸತೀಶ್ ಅನ್ನ ಬೊಕ್ಕ ವಿಶೇಷ ಪೂರ ಯುಗಾದಿ ಅತ್ತೆ ಜಾತ್ರೆ ಗಮ್ಮತ್ತೆ ಎಂಕ್ ಮೀನ್ ಸಾರು. ಓ ಇನ್ನು ಯುಗಾದಿ ಅದಿರೆ ಮೀನ್ ಸಾರ ಮಾರೆ ದಾದ ಪುಂಡತ್ತೆ ಯುಗಾದಿ ಅಂಡ ಮೀನಿಗದೆಲ್ಲ ಗೊತ್ತುಜ್ಜೇನಿ ಯುಗಾದಿಂದು ಅತ್ತೆ ಸತೀಶ್ ಅನ್ನ ನಮಕ್ ಮಾತ್ರ ಗೊತ್ತು, ಮೀನಿಗದೆಲ್ಲ ಯುಗಾದಿಂದ ಗೊತ್ತುಜ್ಜೆ. ಜಾತ್ರೆ ಪುರ ಮುಗ್ಗಿಂಡತೆ ಏತ್ ಬಿರಿಯಾನಿ ತಿಂಡಾರು. ನಾನು ಸುರೇಶ್ ಅನ್ನೇ ದೂರ ಪೋಯರು ಮಾರೆ, ಶುಭಾಶಯ ಪಂಡದು ಪೋಯ್ನೆ ಮೂಜಿ ಜನ ಒಳ್ಳೆರ. ಸತೀಶ್ ಅನ್ನ ಎಲ್ಲಿ ಹೋದ್ರಿ? ಇದ್ದೀರಾ? ಬಾರಿ ಉದ್ದ ಬರತ್ತಾರ ಎಂಕಲ್ನ ಅಲ್ಪ ಮೀನ್ದ ಹೋಟೆಲ್ ಓಪನ್ ಆತುಂಡು. ಅಮ್ಮ ಬರ್ನಾಗ ಸಾರು ಕೊನಪ್ಪೇರು. ಓ ಅಮ್ಮ ಅಮ್ಮ ಹೋಟೆಲ್ ಪೋಯರೆ ಮೀನ್ದ ಹೋಟೆಲ್ಗೆ ಬೇಲೆ ಸೇರಿಯರ ನಮ್ಮ. ಓ ಬಾರಿ ಅಪೂರ್ಪದಾರ ಚಂದ್ರಾವತಿ ಅಕ್ಕ ಅನ್ನ ಎಂಚ ಉಳ್ಳಾರು ಸೌಖ್ಯನೇ. ಅಪ್ಪು ಎಂಚ ಉಳ್ಳೇರ್ಗೆ ಅಪ್ಪು ನಿದ್ರೆ ಇರ್ ದೂರ ಹೋಗ್ತಾರೆ ಚಂದ್ರಾವತಿ ಅಕ್ಕ ಬರಂದ ಅಜೇಲ್ ತಿಂಗಳು ಜಾಸ್ತಿ ಆಂಡ್ ಏಪಿ ಯಾರು ಪೂಜೆಗ್ ಬತ್ತಿ ಮಗನ ಅವು ಏಪ ಜನವರಿ ಡಿಸೆಂಬರ್ ಅದಾನ ಇವನ್ ಪಾಜಿ ತಿಂಗೋಲ್ಲ ಜಾಸ್ತಿ ಅಂಡ ಉದ್ದವನಿ ತೆಂಚಿನ ಮಸ್ತ್ ದಿನ ಅಂಡ್ ಜಾತ್ರೆ ಗಮ್ಮತ್ ಅನ್ನ. 2 ದಿನ ಬಂಜರ ಬಿರಿಯಾನಿ 2 ದಿನ ತಿಂದೆ ಒಂದೇ ಇರೆ ಒಂಜಿ ಊರ್ದ ಜಾತ್ರೆ ಹೊತ್ತು ನೀರೆ ಬಿರಿಯಾನಿ ತಿನ್ಪುಲ ಗಮ್ಮತ್ ಮಾರತೆ. ಚಂದ್ರತೆ ಅಕ್ಕ ಸ್ವಾಗತ ಇರೆಗ್ಲ ಇವಾಗ ಎಂಚ ಉಳ್ಳಾರು ಸಾಂಡೆ ದಾದಾ ಸ್ಪೆಷಲ್ ಇನಿ ಲೈಕ್ ಕೊರ್ಲೆ ಚಂದ್ರತೆ ಅಕ್ಕವೇ ದೂರ ಪೋಯಾರು ಕೇನುಂಡೆಜ್ಜ ದೂರ ಪೋತಾರೆ ಚಂದ್ರತೆ ಅಕ್ಕಲಿಜ್ಜರು ರಕ್ಷದ ಅಕ್ಕಲಿಜ್ಜರು ಇರುವೆರ್ಲಿಜ್ಜರು ನೀ ಬತ್ತೇರಿ ಚಂದ್ರತೆ ಅಕ್ಕ ಯಾರ ಲೈಕ್ ಕೊರ್ಜೆರಡ ಲೈಕ್ ಕೊರ್ಲೆ. ಅಮ್ಮ ಹೋಟೆಲ್ ಪೋಯರೆ ಸತೀಶ್ ಅನ್ನ ಬೇಲೆ ಸೇರಿಯರ ಹೋಟೆಲ್ ಓಪನ್ ಆತುಂಡು. ಅಮ್ಮ ಹೋಟೆಲ್ ಓಪನಿಂಗ್ ವಿನಿ ಓದಿತ್ತೇರ್ಗೆ ಎಂಚ ಮೀನ್ ಸಾರು ಕಣತ್ತೇರ್ಗೆ ರಡ್ಡು ದಿನ ಬಂಜಾರ ಬಿರಿಯಾನಿ 2 ದಿನ ತಿಂಡರತೆ ಒರಿಯೇ ಜಾತ್ರೆ ಗಮ್ಮತ್ತ ಬಿರಿಯಾನಿ ಗಮ್ಮತ್ತ ಗೊತ್ತು. ಹೇಮಕ್ಕ ಬಂದ್ರು ಲೈಕ್ ಕೊರ್ತೆ. ಓಕೆ ಓಕೆ ಥ್ಯಾಂಕ್ ಯು ಹೇಮಕ್ಕ. ಹೇಮಕ್ಕಲ್ಲ ಬಾರಿ ಅಪೂರ್ಪ ಆತಾರೆ. ಹೇಮಕ್ಕ ಪಾಯಸೋಡೆ ಎತ್ತೀರ ಅಂದ್ ಇತ್ತೆ ಬತ್ತೀನಿ ಯಾರು ಮಸ್ತ್ ಜನ ದುಂಬು ಬರೋದಿತ್ತು ನಂಗೆ ಇತ್ತಿ ಬರಣೆ ಬಂದಿದ್ದರು ಲೈವ್ ಮಸ್ತ್ ಜನ ಬರೋದಿತ್ತ. ಚಂದ್ರಾವತಿ ಅಕ್ಕಲ ದೂರ ಹೋಗ್ಯಾರಂದ್ ಗೊತ್ತು. ರಕ್ಷಿತ ಅಕ್ಕಲ ಎಂಚ ಉಳ್ಳಾರ ಅಕ್ಕ ಅಣ್ಣ ಬಾಲೆ ಹುಷಾರುಲ್ಲ ಬಾಲೆ ಚೀಚ ಹುಷಾರುಲ್ಲ ಎಂಕಲ್ ನಿಕ್ಲೆ ಎಂಚ ಉಳ್ಳಾರಕ್ಕ ದಾದ ಗಮ್ಮತ್ ಮಲ್ತಾರು ಇನಿ ಗಮ್ಮತ್ ಆರಲ್ಲ ಪಾಯಸೋಡೆ ಎತ್ತೀರಾರು. ಯುಗಾದಿ ಜೋರ್ ಇತ್ತಂಡೆ ಏಕೇನೊಂದುಲ್ಲ ಸುರೇಶ್ ಅನ್ನೆ ಯುಗಾದಿ ಆತ ಪನ್ಪನಾತ್ ಜೋರ್ ಇಜ್ಜೆ ಸುರೇಶ್ ಅನ್ನ ಅಂತ ಇತ್ತಂಡು ಸಿಂಪಲ್ ಅದು
ಸಿಂಪಲ್ ಅದು ಎಲ್ಲೇ ಮಾತಾಡಿ ಇತ್ತಂಡು ಆತೆ ಬೇಲೆಗು ಅತ್ತು ಅಮ್ಮ ಬರ್ಪುನ ರೋಡ್ ಹೋಟೆಲ್ ಆತಂಡು ಓಕೆ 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 ಅಮ್ಮ ಬರ್ನಾಗ ಐಟೆ ಅತ್ತೆ ಅಲ್ಪ ಚಾನ್ಸ್ ಇರ್ನ ಅಂಚಾಪು ಬರ್ನಾಗ ಸಾರ್ ಪತ ಹೋಗ್ತಿರತ್ತೆ ಎಂಕುಲು ಹುಷಾರುಲ್ಲ ಪನಂದುಲರೆ ಅಮ್ಮಕ್ಕ ಓಕೆ ಓಕೆ ಎಂಕ್ಲೆಗ್ ಗಮ್ಮತ್ ಇಜ್ಜಿ ಬಿಸುಕು ಗಮ್ಮತ್ ನಿಗ್ಲೆಗ್ ಯುಗಾದಿ ಗಮ್ಮತ್ ಇಜ್ಜತೆ ಬಿಸು ಪರ್ಬ ಗಮ್ಮತ್ ಅಂದೆ ಅವೇಪ ಬರ್ಪುಂಡು ಆ ಟೈಮ್ಡ್ ಬರ್ಪುಂಡು ಬಿಸು ಬಾಲೆ ಜೆತ್ತೆನ ಅಮ್ಮಕ್ಕ ದಾದ ಅಲ್ಪಗೆ ಬಾಲೆ ಚಂದ್ರತೆಕ ಹೋದ್ರ ಸುಮಾರು ಕಮೆಂಟ್ ಮಾಡಿದ್ದಿರು ಒಂಜಿ ಕಮೆಂಟ್ ಬರ್ತೀನಿ ಯಾರನ್ನ ನೆಟ್ವರ್ಕ್ ಇಜ್ಜ ಅದು ದೂರ ಪೋಯಿರ ಗೊತ್ತುಜ್ಜಿ ಉಲ್ಲೇರದ ಗೊತ್ತುಜ್ಜಿ ಇಂಕ್ ಚಂದ್ರತೆಕ ಉಲ್ಲರೇ ದೂರ ಪೋಯರು ಉಲ್ಲೇರ ಅರಿಲ್ಲಡ ಉಲ್ಲೇರ್ ನೆಕ್ಸ್ಟ್ ಮಂತ್ 15ಕ್ ಓ ಅಂದೆ ಆನೆ ಗಮ್ಮತ್ ಉಂಡತೆ ಪಂಡ ಅಂಚನೆ ಬತ್ತುಂಡಾವೆ ಅಮ್ಮಕ್ಕನ ಇಲ್ಲಾಗ ಬರಡೆ ಅಮ್ಮಕ್ಕ ಇಂಕ್ಲು ದಿನಲ ಕೊನಲ್ಲೇ ಪಂತೆ ಕೈಪು ಮಲ್ಪರೆ ಜಾಸ್ತಿ ಕಾಸು ಆಪುಂಡು ಕೈಪ್ ಮಲ್ಪರ ಕಾಸು ಜಾಸ್ತಿ ಆಪುಂಡತೆ ದಿನಾಲ ಕನತ್ತೆ ಅವ್ಳು ಫ್ರೀ ಕೊರ್ಪೆರೆ ದಿನಾಲ ಕೊನರ ಸತೀಶ್ ಅನ್ನ ಗ್ಯಾಸ್ ಲಿಜ್ಜಿ ಫ್ರೀ ಕೊಡ್ತಾರಡ ಅವು ಅಟ್ಟಿತ್ತೆ ಗ್ಯಾಸ್ ಲಿಜ್ಜತೆ 10 ರೂಪಾಯಿದ ಸಾರ್ ಕನತ್ತಂಡು ಯಾವ ಜೈ 2 ಜನಕ್ಕೂ ಅಂಚ ದಿನಲೆ ಡಬ್ನೆ ಮಿಂದ ಅಪ್ಪಗ ಬಲೆ ಮಾತೆರ್ಲ ಅಪನಂದುಲ ರೇಮಕ್ಕ ಓಕೆ ಓಕೆ ಬತ್ತನ ಖರ್ಚು ಜಾಸ್ತಿ ಆಪುಂಡತೆ 30 ರೂಪಾಯಿದ ಸಾರಿ ಯಾವ ಎಂಕ್ಲೆಗತೆ 30 ರೂಪಾಯಿದ ಬೋಡೆ ದಿನಲ್ಲ 30 ರೂಪಾಯಿ ಆಪುಂಡು ಖರ್ಚು ಆಪುಜೆ 10 ರೂಪಾಯಿ ಸಾರ ಜಂಡ ದಿನ ಎಡ್ಡೆ ಮಿಂದ ಸಾರ ಎಂಗೆ ದಿನ ಎಡ್ಡೆ ಆಪುಂಡು ದಿನಲ್ಲ ಏನೇ ಮುಖ ಸೆಟ್ಟು ತಿಂದು ತಿಂದು ಏರ್ ಲೈಕ್ ಕೊರ್ಚಿ ಯಾರು ಲೈಕ್ ಕೊರ್ಲೆ ಸತೀಶ್ ಅನ್ನ ಕಾಸೆ ಮಲ್ಪುನ ಅಂದ್ ಪನಂದುಲ್ಲೆ ರೇಮಕ್ಕ ಸತೀಶ್ ಅನ್ನ ಈ ಕಾಸೆ ಮಲ್ಪುನ ಅಂದ್ ಪನಂದುಲ್ಲೆ ರೇಮಕ್ಕ ಕಾಸೆ ಮಲ್ಪುನ ಪನಂದು ಉಲ್ಲೆರ್ ಏಮಕ್ಕ ಕೈಪ್ ಮಲ್ಪುನಾಂಡ 80 ರೂಪಾಯಿ ಬೋಡು ಪನಂದುಲ್ಲೆರ್ ಅವಂದಾಂಡ 30 ರೂಪಾಯಿ ಸುಧಾರುಂಡತೆ ಕಜಿಪ್ ಮಲ್ಪುನಾಂಡ 80 ರೂಪಾಯಿ ಬೋರ್ಡ್ಗೆ ನೀರುಳ್ಳಿ ಬೆಳ್ಳುಳ್ಳಿ ಪುರ ಅಂದೆ ಮಕ್ಕ ಮದಿಮೆಗಾರ ಕಾಸು ಒಟ್ಟು ಮಲ್ತೀಪುಂತಲೆ ಕಜಿಪ್ಲ ಮಲ್ಪುಜೆರ್ ಇಲ್ಲಾಡು ಹೋಟೆಲ್ ಗನಪುನ್ಗೆ 30 ರೂಪಾಯಿ ಕೊರ್ದು ಇಲ್ಲಡು ಅಂಚೆ ದಾಲೆಜ್ಜಿ ಹೇಮಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ 30 ರೂಪಾಯಿ ಡಾಪುಂಡತೆ ಕಜಿಪ್ ಮಲ್ಪುಂಡ 80 ರೂಪಾಯಿ ಬೋಡು ಒಂದು ರಡ್ಡು ದಿನತ್ತ ಸಾರ್ ಕನಪುನ ದುಡ್ಡು ಒಂಜಿ ದಿನಕ್ಕೆ ಖರ್ಚು ಆಪುಂಡತೆ ಅಂಚ ಯಾರು ಸುಧಾರಿ ಏರಿತ್ತೆ ರಾಜೇಶ್ ಬ್ರದರ್ ಬತ್ತೇರು ನಮಸ್ತೆ ಧನಿಕುಲು ನಮಸ್ತೆ ಧನಿಕುಲು ಪಡುಕೆರೆ ಆಂಡೆ ಒನಸ ಆಂಡೆ ರಾಜೇಶ್ ಬ್ರದರ್ ಏನ ಒನಸ ಆಂಡೆ ದಾದ ಸ್ಪೆಷಲ್ ಇಂಕಲ ಒನಸ ಆಂಡು ರಾಜೇಶ್ ಅನ್ನ ಒಂಜಿ ಲೈಕ್ ಕೊರ್ಲೇವೆ ದಾದ ಗಮ್ಮತ್ತಿತ್ತ ನೀನಿ ಒಂದು ಲೈಕ್ ಕೊರ್ಲೆ ಯಾನ್ ಮಧ್ಯಾಹ್ನ ಪೋದು ಒಂಜಿ ಫ್ರೈ ಕೊನದೆ 5 ರೂಪಾಯಿ ಪೊಸ ಹೋಟೆಲ್ ಆಯ್ನತೆ ಅಂಚ ಅತೆ ಸತೀಶ್ ಅನ್ನ ಹೊಸ ಹೋಟೆಲ್ ಆಯ್ನತೆ ಅಂಚೆ ಒಂಜಿ ಫ್ರೈ ಕೊನತ್ತಾರೆ 5 ರೂಪಾಯಿ ಓಕೆ ಓಕೆ ಕೈತಲೇನೆ ಇಲ್ಲ ಕೈತಾಳ್ದೇನಾ ಕೈತಲ್ ಬನ್ನಿ ಅತ್ತಾರು ಏಮಕ್ಕ ದಾದನ ಪನೊಂದುಲ್ಲೆ ಅರೇನೆ ಮದಿಮೆ ಆಪಿನಲ್ನ ಚಾನ್ಸ್ ಅಡಿಗೆದಲ ಮಲ್ಪರ ಇಜ್ಜಿ ಅತ್ತ ಹೋಟೆಲ್ದ ಪೂರ ಅಂದಿಯೆ ಹೋಟೆಲ್ದನೆ ಪೂರ ಅರ್ನ ಚಾನ್ಸ್ ಮಾರ್ರೆ ಅಂಡಿಯೆ ಎಂಕ್ಲೆಗ್ ಮೀನ್ ಇರೆಗ್ ದಾದೆ ಸ್ಪೆಷಲ್ ಟೊಮೆಟೊ ಸಾರ್ ಲೈಕ್ ಕೊರ್ತೆ ಪನೊಂದುಲ್ಲೆ ರಾಜೇಶ್ ಅನೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೆಕ್ ಎಂಕ್ಲೆ ಟೊಮೆಟೊ ಸಾರು ರಾಜೇಶ್ ಬ್ರದರ್ ಟೊಮೆಟೊ ಸಾರ್ಲ ಪಾಯಸ ಲಾತಿ ಟೊಮೆಟೊ ಸಾರು ಬೊಕ ಪಾಯ್ಸ ಎತ್ತನೆ
ಕುರೆದಾಲ ಇಜ್ಜಿ ಮಾರ್ರೆ ದಿನಲ್ಲ ಕೊನ ಪೂಜಾ ಅಂದೆ ಏರ್ ಯಾ ಬಂತಜಿ ಸತೀಶ ನೀರ್ ಕುರೆ ಅಂದು ಅವೇ ಮಕ್ಕ ಬನ್ನಿ ಏಮಕ್ಕ ಬನ್ನಿ ಇರ್ ಕುರೆ ಅಂದು ಯಾ ಬಂತಜಿ ಯಾನಂಚ ಪನ್ಪೆನೆ ರೇಗ್ ಅವಳ ಈ ರೇಗ್ ದೂರ ಉಂಡು 1 ಕಿಲೋಮೀಟರ್ ಉಂಡು ಅಂದೆ ಓ ಅಂಚಂಡ ಇಲ್ಲಡೆ ಕಜಿಪ್ ಮಲ್ಪೊಲಿ 1 ಕಿಲೋಮೀಟರ್ ಪೋರ ಒಂದೇ ಹತ್ತದ ರೂಪಾಯಿ ಇನ್ನ ಒಂಜಿ ಮೀನು ಸಲದು ಅಂದ್ ಹೊಸ ಹೋಟೆಲ್ದ ಮೀನು ಗತ್ತ ಅಂಚ ತಿನ್ಲೆ ಸತೀಶ್ ಅನ್ನ ಜಿಗೋಡು ಇಪ್ಪನಾಗ ತಿನ್ನೋಡು ಕುರೆ ಕಟ್ರೆ ಬಲ್ಲಿ ಒಂದೊಂದುಲ್ಲೇರು ಸತೀಶ್ ಅನ್ನ ತಿನ್ನೋಡ್ಗೆ ಜಿಗೋಡು ಇಪ್ಪನಾಗ ಕುರೆ ಕಟ್ರೆ ಬಲ್ಲಿಗೆ ಓಕೆಂಚೆ ಮಕ ಸೈತಿ ಬೇಕ ಕುರೆ ಕಟ್ಟುನೆ ಜೋಡಿಪ್ನ ಕುರೆ ಕಟ್ರೆ ಬಲ್ಲಿಗೆ ಸಾಹಿತಿ ಬೇಕು ಕುರೇನೆ ಕಟ್ಟು ಬೊಕದಾದ ಬುಕಿತ್ತೆ ಯಾರು ಮೀ ಪವೇರತ್ತ ಓಕೆ ಮೀ ಪವೇರ ಓಕೆ ಹೌದಾಯ್ತು ನಮಗ್ ಗೊತ್ತಾಪುಂಡ ಹೌದಾಯ್ತು ಬಾತಿರ್ ನಿತ್ಯ ಹೌದೈ ಬತ್ತಿ ಬಂಜಿಗ್ ಸರಿ ತಿನ್ನೋಡು ಕಾಸು ಮಲ್ತು ದಾದ ಅವರೆ ಗುಂಡು ಪನೊಂದುಲ್ಲೇರು ಸತೀಶ್ ಅನ್ನಿ ಮತ್ತೆ ಅವಲಂದು ಕಾಸು ಬ ಇನಿ ಆಪುನು ಪೋಪುಂಡು ಕಾಸುಲ ಬೋಡು ಮಾರ್ರೆ ಕಾಸುಲ ಕಾಸು ಬೋಡು ಇಜ್ಜಿಂಡ ದಾದಾ ಆಪುಂಡು ಇತ್ತೆ ಪೂರ ಬೋಡೆ ಕಾಸೆ ಬೋಡತ್ತೆ ಈರ್ನ ಮೈಕ್ ಬಾರಿ ಸೋಕುಂಡಿ ರಾತ್ರಿದ ಚಿಲಿಪಿಲಿ ಪೂರ ಬಾರಿ ಸೋಕುಡುಕೇನುಂಡು ಅತೆ ಆಪಂಡ ಎಂಕುಲು ಪಿದಾಯ್ ಜಾಲ್ಡ್ ಇಪ್ಪುನತೆ ರಾಜೇಶ್ ಬ್ರದರ್ ಜಾಲ್ಡ್ ಕುಲೊನ್ನತೆ ಅಂಚ ಪೂರ ಚಿಲಿಪಿಲಿಕ್ ಏನುಂಡು ಉಲಾಯಿಡ್ ಇಪ್ಪುನಂಡ ಚಿಲಿಪಿಲಿಕ್ ಏನುಜ್ಜೆ ಅಂಚ ಎಂಕುಲು ಜಾಲ್ಡ್ ಕುಲೊಂದು ಲೈವ್ ಮಲ್ಪುನತೆ ಅಂಚೆ ಚಿಲಿಪಿಲಿಕ್ ಏನುಂಡು ಅವು ಸರಿ ಅನ್ನ ಈರು ಪಂಡಿನ ಪನೊಂದುಲ್ಲೆರ್ ಅವು ಸರಿ ಅನ್ನ ಈರು ಪಂಡಿನ ಅಂದೆ ಕಾಸು ಒಂತೆ ಬೋಡು ಅರ್ಜೆಂಟ್ಗೆ ಏರ್ ಕೊರ್ಪೆರ್ ಸತೀಶ್ ಅನ್ನ ಆತು ಪಕ್ಕ ಅವು ಪಂಡ್ರ ಆಪುಜಿ ಮಾರೆ ಕಾಸುಲ ಇತ್ತೆದ ಪೊಸಿಷನ್ ಕಾಸುಲ ಮೈನೆ ಅದು ಪೋತುಂಡಿ ಪೂಜೆರ್ ಇತ್ತುಂಡಲ ಎಮರ್ಜೆನ್ಸಿಗ್ಲ ಬಾರಿ ಇತ್ತೆ ಕಾಸುಲ ಮೈನೆ ಅದು ಪೋತುಂಡು ನಮ್ಮಡ್ ಇತ್ತುನ ಚೂರು ಟರ್ನ್ ಓವರ್ ಮಲ್ಪುಲನ್ನ ಇತ್ತೆ ಏನು ಉಜ್ಜೇರು ನಂಬಿಕೆ ಇಪ್ಪುಜಿತ್ತೆ ಜನಕ್ಲೆಗ್ ದುಮ್ಮಂಡಾತ ಕಾಸು ದಾತುಂದಿತ್ತು ಇತ್ತೆದ ಈ ನೆಟ್ ಕಾಸು ಬೋಡೆ ಅಕ್ಕಿನೆ ಕುಳ್ಳಿನೆ ಕಾಸತ್ತೆ ಇತ್ತೆ ಒಂಜಿ ಏನ ಕೊನರ ಬಂಡಲ ಕಾಸು ಇರಗಿದಾದೆ ಸ್ಪೆಷಲ್ ಹೇಮಕ್ಕ ಏನೊಂದುಲ್ಲ ಎಂಕ್ ದಾಲೆಜ್ಜಿ ಹೇಮಕ್ಕ ಟೊಮೆಟೊ ಸಾರ್ಲ ಪಾಯಸಲ್ಲ ಆತೆ ದಾಲ ಗಮ್ಮತ್ತಿಜ್ಜಿ ಸಿಂಪಲ್ ಅದು ನನ ಒಂತೆ ದಿನ ಕಪ್ಪೆಲು ಬರ್ಪ ಪಾತೆರೆ ಅಂದಂದು ನನ್ನ ಒಂತೆ ದಿನ ಒಕ್ಕ ಕಪ್ಪೆಲ್ಲ ಬರ್ಪ ಪಾತೆರೆ ಗತೆ ಅವಂದು ಸತೀಶ್ ಅನ್ನ ಇತ್ತೆ ಚಿಲಿಪಿಲಿಕ್ ಏನುಂಡತೆ ಬೊಕ್ಕ ಕರಕರಿ ಆಪುಂಡು ಒಂತೆ ದಿನ ಕಾಸುಂಡೆ ಒಂಜಿ ಗ್ಯಾಸ್ ಕೊನಲೆ ಪೋಲೆ ಪನೊಂದುಲ್ಲೇರು ಗ್ಯಾಸ್ ಇಜ್ಜಿ ಇಲ್ಲ ಗ್ಯಾಸ್ ಇಜ್ಜಿ ಬುಕ್ಕಿಂಗ್ ಆತನ ಗ್ಯಾಸ್ ತಿಕ್ಕೊಂದಿಜ್ಜ ಆತೆ ಮಾಂತೆರ್ಲ ಬೊಬ್ಬಿಡೊಂದುಲ್ಲೆರ್ ಅವೇ ಪರಿಸ್ಥಿತಿ ಆತಂಡು ಗ್ಯಾಸ್ ಖಾಲಿ ಆಗಿದೆ ದಿಕ್ಕೇಳ್ದೆ ದುಂಬುದ ಜೀವನ ಬತ್ತುಂಡು ದಿಕ್ಕೇಳು ಸುಮಲ್ಪುನು ಹೇಮಕ್ಕನೆಲ್ಲ ಗ್ಯಾಸ್ ಉಂಡೆ ಗ್ಯಾಸ್ ಉಂಡೆ ಗ್ಯಾಸ್ ಮುಗಿದುಂಡೆ ಗ್ಯಾಸ್ ತಿಕ್ಕೊಂಡೆ ಈರನ ಊರುಡು ಎರನ ಊರುಡು ಪೂರ ಗ್ಯಾಸ್ ತಿಕ್ಕೊಂಡು ಇಜ್ಜಿನ ಕಮೆಂಟ್ ಪಲ್ನಿ ಏರ್ ಲೈಕ್ ಕೊರ್ತಿಜರ ಮಾರೆ ಲೈಕ್ ಐನೆ ಇಪ್ಪು ನಂದು ಎಂಗ್ಲ ಊರುಡು ಮಾರೆ ಗ್ಯಾಸ್ ಮುಗಿದ್ನೊಳಗೆ ಬುಕ್ಕಿಂಗ್ ಆತನಿಗೆ ಕೆಲದ ಅಂತ ಬೈದಿಚ್ಚಿ ಎಂಗ್ಲ ಲಂಚನೆ ಆತನು ಬುಕ್ಕಿಂಗ್ ಆತ ಕಾಸು ಇತ್ತಂಡಲ್ಲ ಗ್ಯಾಸ್ ತಿಕ್ಕುಜಿ ಅವಂದಿತ್ತೆ ಅಂದು ಅಂಡ ಬೇತೆ ಪೂರ ಕಾಸೆ ಬೋಡೆ ಮಾರೆ ಇತ್ತೆ ಬರ್ನಾಗ ಬೋಡೆ ಗ್ಯಾಸ್ ಇತ್ತೆ ಬತ್ತನ ಕಾಸು ಬೋಡತ್ತೆ ಸತೀಶ್ ಅನ್ನ ಇತ್ತೆ ಒಂಜಿ ಆತನ ಗತ ಜಾಸ್ತಿ ಮಲ್ದೇರಿ ರೇಟ್ ಗ್ಯಾಸ್ ಸತೀಶ್ ಅನ್ನಡ ಗ್ಯಾಸ್ ಇಜ್ಜ ಆಕೇನೊಂದುಲ್ಲ ರೇಮಕ್ಕ ಆಡ ಗ್ಯಾಸ್ ಇಜ್ಜಿಗೆ ಇತ್ತೆ ವೀನ ನೀರ್ದೊಂದು ಗ್ಯಾಸ್ ಬೈದನ್ ಗತಿ ಸಜ ಪಾಯಿಂಟ್ ಅಟ್ಟ ಮೊಬೈಲ್ ತು ಎಮ್ರನಿ ವಾನಮ್ ದೂರ ಗ್ಯಾಸ್ ತಯಾರು ಮಲ್ಪೇರು ಗೊತ್ತಾವದಿಜ್ಜಿ ಸತೀಶ್ ಅನ್ನಡ ಗ್ಯಾಸ್ ಇಜ್ಜೆ ಮಕ್ಕ ಆರ್ತಲೆ ಹೋಟೆಲ್ ಹಿಡ್ದು ಸಾರ್ ಕನಪುನತ್ತೆ ಎನ್ನಡ ಕನಕುಂಡು ಮಕ್ಕ ಪನೊಂದುಲ್ಲೇರು
ಎಂಗ್ಲೆ ಏಮಕ್ಕ ಕನಕಗಳ ಅರ್ಡ ಕನಕ್ಕುಂಡು ಎಂಗ್ಲೆ ಕನಕಗಳ ಬಂಗ ಒಂದು ಕನಕಗಳ ಮರ ಊರು ಎಂಕ್ಲೆ ಕನಕಗ್ಲ ಬಂಗ ಗ್ಯಾಸ್ಗ್ಲ ಬಂಗನೆ ಅಂಚೆ ಆತು ನಿತ್ತೆ ಏಮಕ್ಕ ಉಂಡೆ ಗ್ಯಾಸ್ ನಿಕ್ಲನವರುಡು ಉಂಡೆ ಇಲ್ಲಾಡು ಉಂಡಾ ಎಂಚಿನ ಕತೆ ನಿಕ್ಲನಪುರ ನಿಕ್ಲ ಊರುಡು ತಿಕ್ಕೊಂದುಂಡೆ ಗ್ಯಾಸ್ ಎಂಗ್ಲ ಏತ್ ಕನಕ್ ಬೋಡು ಅಂಡಲ ಉಂಡು ಪನೊಂದುಲ್ಲೆರ್ ಎಂಗ್ಲ ಸತೀಶನ್ನೆ ಊರುಡು ಬುಕ್ಕಿಂಗ್ ಆಂಡಲ ಗ್ಯಾಸ್ ತಿಕ್ಕೊಂದಿಜ್ಜಿ ನಿಕ್ಲೆನ ಪೂರ ಊರುಡು ಬುಕ್ಕಿಂಗ್ ಆಂಡಲ ತಿಕ್ಕೊಂಡೆ ಗ್ಯಾಸ್ ಓಲ್ಲ ತಿಕ್ಕುಜಿ ಮಾರ್ರೆ ಮಂಡೆ ಬೆಚ್ಚ ಅದು ಹೋತೀನಿ ಈ ಗ್ಯಾಸ್ ಇಜ್ಜಂದೆ ಎಂಕಲ್ಡ ಇತ್ತೆ ಉಂಡು ಒಂಜಿ ಬೊಕ್ಕ ಮಿತ್ತಿನ ನನಲ ಬೈಜ್ಜಿ ಬುಕ್ಕಿಂಗ್ ಮಲ್ದಿನ ಒಯ್ದಿಜ್ಜಿ ಬುಕ್ಕಿಂಗ್ ಮಲ್ದಿನ ನನಲ ಎಂಕುಲ್ನ ಬೈದ್ದುಜಿ ಬುಕ್ಕಿಂಗ್ ಮಲ್ತು 2-3 ದಿನ ಆಂಡ್ ಇದಂಡ್ರ ಸುದ್ದಿಲ ಇಜ್ಜಿ ಇಜ್ಜಿಂಡ ನೈಟ್ ಬುಕ್ಕಿಂಗ್ ಮಲ್ತು ಮಂದಿನ ಪತಾರ ಒಂಜಿ ಉಂಡಿಗೆ ಒಂಜಿ ಬುಕ್ ಮಲ್ದಿನ ನನಲ ಬೈಜಿಕೆ ಬರುವೆಮಕ್ಕ ಬರು ಬರ್ಪುಂಡ ಇಜ್ಜ ಗೊತ್ತು ಜೇಯಿನಂದ್ ಎಂಕಲ್ಡ ರಡ್ಲ ಇಜ್ಜಿ ರಡ್ಲ ಖಾಲಿ ಆತುಂಡು ರಡ್ಲ ಖಾಲಿ ಆಗಿದೆ ಇತ್ತೇರೆ ಬೋಡು ಮಾರೆ ದಿಕ್ಕೆಲ್ಡು ಸುಮಲ್ಪುನೆ ಬೇಲೆ ಗ್ಯಾಸ್ రెండు ಸುಲಭ ಒಂದಿತ್ತದು ಅವೇ ಎಂಕುಲು ಮರಿಯಾಲಗುಲ ಕನಕ್ ಮಲ್ಪುಜ ಗುಡ್ಡೆಗೆ ಪೋದು ಕನಪುನ ಚಂಡಿ ಆಪುಜೆ ಸತೀಶನ್ನ ಟರ್ಪಲ್ ಆಡ್ಬಾರ ಗುಡ್ಡೆಡು ಈರ್ಡ ಕನಕ ಅಂಡಲ ಉಂಡು ಎಂಕ್ಲೆಗ್ ಕನಕ್ಲೆಜ್ಜಿ ಪನೊಂದುಲ್ಲೆರ್ ಏಮಕ್ಕ ಎಂಗ್ಲೆಗ್ಲಿಜ್ಜಿ ಮಕ್ಕ ಕರೆಕ್ಟ್ ಬಂಡ ಎಂಕ್ಲೆಗ್ ಕನಕ್ ಉಂಡು ಪಂಡ ದೂರ ಉಂಡು ಮಸ್ತ್ ದೂರ ಉಂಡು ಕೈತಲ್ಲಿಜ್ಜಿ ಕೈತಲ್ಲಿಪ್ನ ಲಬ್ಬಾರ್ದ ಅವಲ ತಿಕ್ಕುಜಿ ಸತೀಶನ್ನ ಗಂಡ ಕೈತಲೆ ಉಂಡು ಕನಕ್ ಸತೀಶಣ್ಣನ ಭಯಂಕರ ಕಾಡಿಡ್ದು ಬರ ಮರಿಯಾಲಗುಲ ಆರ್ ಮರಿಯಲ್ಲೊಡ್ಡೆ ಅವ್ಲೆ ಅಟ್ಟಿ ಪಾಡ್ದು ಇಪ್ಪೇರು ಟರ್ಪಲ್ ಅಂದ್ ಕಲ್ಪಡ್ದೆ ಕನಪುನ ಎಂಚಿನೆ ಚಂಡಿ ಕನಕು ನೀರು ಸುಮಲ್ಪುನು ದಾನೆ ಚಂಡಿ ಕನಕ್ ರಪ್ಪ ಪೊತ್ತುಂಡು ಎಂಚಿನ ರಪ್ಪ ಬೊಗುಡು ఆయన ಜುವ ಪಾರ ಮುಟ್ಟಾಪುನ ದಿಕ್ಕೆ ಸುಮಲ್ಪುನ ಚಂಡಿ ಕನಕದು ಸೂಪತ್ತೊಡೆ ಚಂಡಿ ಕನಕು ಇಜ್ಜೆ ದಾಲ ಆಪುಜಿ ಅನ್ನ ಚಂಡಿ ಅಂಡ ಎಡ್ಡೆ ಅವನೊಂದುಲ್ಲೆರ್ ಸತೀಶನ್ನ ಆರ್ ನಾವು ಅರೆ ಗೊತ್ತುಂಡು ಅವು ಚಂಡಿ ಕನಕ್ಲೆರ್ ಪೊತ್ತಾವೆರು ಆರ್ ಭಯಂಕರ ಉಲ್ಲೆರ್ ಸತೀಶನ್ನೆವ ನಿಕುಲು ಪೂರ ನುಂಗೆಲ ಕನಕ್ ಪೊತ್ತಾಪುನತ್ತ ಆರ್ ಚಂಡಿ ಕನಕ್ಲ ಪೊತ್ತಾವೆರ್ ಅತೆ ಚಂಡಿ ಕನಕ್ಡೆ ದಿಕ್ಕೆಲ್ ಸುಮ ಮಲ್ಪೆರ್ ಆರ್ನ ಮಿಸ್ಸಸ್ ಗೆಡ್ಡೆ ಅಂಚಂಡ ಬಂಗೆಜ್ಜಿ ಎಕಡೆ ಏಮಕ್ಕ ಬಂಡೇರತ್ತ ಎಂಕ್ಲೆ ಪೂರ ಬಂಗ ಮರೆ ಚಂಡಿ ಕನಕ್ಡ್ ಸುವತ್ತಾನಂದ ಚಂಡಿ ಕನಕ್ ಮಸ್ತ್ ಪೊರ್ತು ಬರ್ಪುಂಡು ಪನೊಂದುಲ್ಲೆರ್ ಅವಂದ್ ಕರೆಕ್ಟ್ ಉಂಡರ ಉಳಿತಾಯ ಈರ್ನ ಪೂರೆಟ್ಲ ಉಳಿತಾಯನೆ ಮಾರ್ರೆ ಭಯಂಕರ ಉಲ್ಲೆರ್ ತೂಲಾರ್ ಅರೆಂಡೊಂಜಿ ಕತೆ ಬರೆಯೊಲಿ ಆತ ಎಂಕ್ಲೆಗ್ ಕಾಸು ಕೊರ್ದು ಕೊನೋಡು ಒರ್ಮನೋದು ಪನೊಂದುಲ್ಲೆರ್ ಏಮಕ್ಕ ಕನಕ್ಗೆ ಇಂಚಿಲ ಕೊನಪ್ಪೆರ್ ಎಂಕ್ಲ ₹1 ಕನಕ್ ಬರ್ಪುಂಡೆ ರೇಟ್ ಜಾಸ್ತಿ ಇಜ್ಜಿ ಟೆಂಪಗ್ ಅಂದ್ ಮಾರ್ರೆ ಆರ್ ₹1 ಬಂಡೇರ್ ಭಯಂಕರ ಇಂಚಿ ಎಂಗ್ಲು ಕಾಸು ಏತಿ ಟೆಂಪಗ್ ಏತಿ ಇಂಚಿ ಕನಕ್ಲೋಡುಗು ಜಾಸ್ತಿ ಇಪ್ಪುಡು ಅನಸೂಯ ಹಾಯ್ ಅಕ್ಕ ಪನೊಂದುಲ್ಲೆರ್ ಹಾಯ್ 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 ಎಂಚೊಲ್ಲರು ಆರ್ ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ ಅನಸೂಯ ಲೈವ್ ಸ್ವಾಗತ ಎರೆಗ್ ಥ್ಯಾಂಕ್ ಯು ಫಸ್ಟ್ ಟೈಮ್ ಎಂಚೊಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್ ಒಂಜಿ ಲೈಕ್ ಕೊರ್ಲೆವಿ ಲೈಕ್ ಕೊರ್ಜರ್ ಒಂಜಿ ಲೈಕ್ ಕೊರ್ಲೆ ಎಂಚ ಉಲ್ಲಾರು ವನಸ್ ಮಲ್ತರೆ ಅಂಚ ಕುರ ಎಜ್ಜಿ ಪನೊಂದುಲ್ಲೆರ್ ಸತೀಶನ್ನೆ ಒರ್ಮನೊದುಗು ದಾದ ಕನಕಿ ಅಂದ್ ಮಾರೆ ಏಮಕ್ಕ ಒರ್ಮನೊದುಗು ದಾದ ಕನಕ್ ಅವು ಅನಸೂಯ ಸೂಪರ್ ಪನೊಂದುಲ್ಲೆರ್ ದಾದೆ ಕಜಿಪ್ಪು ಅರೆ ತುಳು ಬರ್ಪುಂಡ ಕನ್ನಡನ ಗೊತ್ತು ಯಾರು ತುಳುತ್ತಾರೆ ಇಪ್ಪಡು ತುಳು ಬರ್ಪುನ ತುಳುಟೆ ಪಾತಿರ್ಲಿ ಕನ್ನಡ ತುಳು ಒರ್ಮನೋದುಗು ಮಡಲ್ಲ ಬರ್ಪುಜಿ ಪನೊಂದುಲ್ಲೆರ್ ಏಮಕ್ಕ ದೂರ ಪೋಯಾರಿ ತೂಲೆ ಸತೀಶಾನೆ ಪನೊಂದುಲ್ಲೆ ಒರ್ಮನೋದುಗು ಮಡಲ್ಲ ಬರ್ಪುಜಿ ಇಂದ್ ಉಲ್ಲೆರಾರು ಸತೀಶನ್ನ ಪೊತ್ತ ಉಜೇರು ತೋಜುಂಡು ಅಮ್ಮನೆ ಅಡಿಗೆ ಮಲ್ಪುನಂದ್ ಅರೆಗ್ ಗೊತ್ತುಂಡ ಅವು ಪೊತ್ತುಂಡ ಇಜ್ಜ ಅಂದ್ ಪನೊಂದುಲ್ಲೆರ್ ಒಂಜಿ ಕೆಜಿಗ್ ಒರ್ಮನೋದು ಉಂಡು ಕನಕ್ಗ್ 1 kg ಕನಕ್ಗ್ ಒರ್ಮನೋದು ಉಂಡು ಅತೆ ಏಮಕ್ಕ ಎಂಚ ಒರ್ಮನೋದು ಎಂಕ್ಲ ಗೊತ್ತಾಜಿ ಒರ್ಮನೋದು ರಂಡ ಎಂಕ್ಲೆಗ್ ಅವ್ವೆ ಆತ ಅಂದ್ ಮಾರ್ರೆ ಕೆಜಿ ಲೆಕ್ಕ ಕೊನಪೆರ್ ಅಂದ ಕನಕ್ ಅಂದ್ 3 kg ಲೆಕ್ಕ ಕೊರ್ಪೆರ್ ಮಿಲ್ಲುಡು ಪೂರ ಕೆಜಿ ಲೆಕ್ಕ ಕೊರ್ಪುನನ ಬೊಕ ಅಂದ ನಮ್ಮದಲ್ಲ ಮಿಲ್ಲುಡು ಕೊನಪ್ಪುಜಿ ಅತ್ತ ನಮಕ್ ಗೊತ್ತುಜ್ಜಿ ಒಂತೆ ಕನಕನ್ನ ಏತಂದು ಸರಿ ಗೊತ್ತುಜ್ಜಿ 1 ಕ್ವಿಂಟಾಲ್ ಗೊತ್ತುಜ್ಜಿ ಅವು ಕ್ವಿಂಟಾಲ್ಗೆ ಜಾಸ್ತಿ ಅವಿ ಕ್ವಿಂಟಾಲ್ ಜಾಸ್ತಿ ಅವು
ಅನುಸೆ ಎನ್ನ ವನಸ್ ಆಂಡ್ ಕಜಿಪು ಸಾಂಬಾರು ಉಪ್ಪು ಕರಿ ಹಪ್ಪಳ ಬೊಕ್ಕ ಸ್ಪೆಷಲ್ ಪಂಡ ಇನಿ ಪಾಯಸ. ಓಕೆ ಓ ಇನಿ ಪಾಯಸ ಸೂಪರ್ ಅತ್ತೆ ಸೂಪರ್ ಒಣಸ ಬತ್ತಂಡ ಇರ್ ಫಸ್ಟ್ ಗಮ್ಮತ್ ಟೈಮ್ ಅತ್ತೆ ಲೈವ್ ಗೊತ್ತಿನ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಲೈವ್ ಗೊತ್ತಿನ ಕವೆ ಇಂಚೆನ್ ಲೈವ್ ಬತ್ತ ಸಪೋರ್ಟ್ ಮಲ್ತು ನಿಕ್ಲೆ ಸಪೋರ್ಟ್ ಬೋರ್ಡ್ ನಿಕ್ಲೆ ಶುಭಕ್ಕ ಬತ್ತೇರು ಹಾಯ್ ನಮಸ್ತೆ ಅಣ್ಣ ಪನಂದುಲ್ಲ ನಮಸ್ತೆ ನಮಸ್ತೆ ಶುಭಕ್ಕ ಎಂಚಲ್ಲಾರು ಅನಸಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ ಜರಡಂಜಿ ಲೈಕ್ ಕೊರ್ಲೆ ಶುಭಕ್ಕ ಇರೆಗ್ ದಾದಾ ಸ್ಪೆಷಲಿ ದಾದ ಗಮ್ಮತ್ತೀನಿ ಗಮ್ಮತ್ತಿತ್ತನೆ ನೀ ಪಜ್ಜಿ ಕನಕ್ ದೀಲೆ ಏತು ಪೊರ್ತು ಬರ್ಪುಂಡು ತೂಲೆ ಅವರ ಪನಂದುಲ್ಲೇರ್ ಸತೀಶ್ ಅನ್ನೆ ಅಯ್ಯೋ ದೇವ ಅವಲ ದಾರೆ ಗೊತ್ತುಂಡು ಪಜ್ಜಿ ಕನಕ್ಲ ಸೂ ಮಲ್ಪೆರಾರು ಚಂಡಿ ಕನಕ್ಲ ಸೂ ಮಲ್ಪೆರ್ ಭಯಂಕರ ಒಲ್ಲೆರಾರು. ಹೋ ವಿಯರೆಗಾವಿಗೆ ಪಜ್ಜಿ ಕನಕ್ ನುಂಗೇಲ್ ಕನಕ್ ಒರ ಮಸ್ತ್ ತೂವ ಆಪುಂಡು ಬೊಕ್ಕ ಇಜ್ಜಿ ಅವ್ವ ನಿಕ್ಲಿ ರಬ್ಬ ರಬ್ಬ ಅಯ್ಯೋ ಹೊಡತೆ ದೇರೆ ಅರ್ನಂಜಿ ಕಾಮಿಡಿ ನಿಕ್ಲಿ ರಬ್ಬ ರಬ್ಬ ಹೊಡತೆ ಅಡಿಗೆ ಅಲ್ಲಿ ಏರ್ ಕುಲು ಕೆಜಿಡ್ ಏತ್ ಕನಕ್ ಪತ್ತುಂಡು ಪನ್ಲೆ ಪನೊಂದುಲ್ಲೇರ್ ಕೆಜಿಡ ಮಲ್ಲ ಸಪ್ರದ ಕನಕಡ ಜಾಸ್ತಿ ಪತ್ತು ಮಕ್ಕ ನಿಕುಲು ವನಸ್ ಮಲ್ತಾರೆ ದಾದಿ ಸ್ಪೆಷಲ್ ಅನುಸೂಯ ಸಿಸ್ಟರ್ ಕೇನೊಂದುಲ್ಲೇರ್ ನಿಕ್ಲೆ ಟೊಮೆಟೊ ಸಾರ್ಲ ಪಾಯ್ಸಲ ದಲ್ಲ ಗಮ್ಮತ್ತಿಜ್ಜಿ ಸಿಂಪಲ್ ಅದು ಸೂಪರ್ ಪನೊಂದುಲ್ಲೇರ್ ಶುಭಕ್ಕ ಅನುಸೂಯ ಸಿಸ್ಟರ್ ಥ್ಯಾಂಕ್ ಯು ಅಕ್ಕ ಅಣ್ಣ ಪನೊಂದುಲ್ಲೇರ್ ಓಕೆ ಓಕೆ ಮ್ಯಾಂಗೋ ಕರಿ ಓ ಕುಕ್ಕು ಓ ಸೂಪರ್ ಮ್ಯಾಂಗೋ ಕುಕ್ಕು ಪರ್ಂದರ ಸ್ಟಾರ್ಟ್ ಆತನದೆ ಪರ್ನರ ಸ್ಟಾರ್ಟ್ ಆತಂడి ಕುಕ್ಕು అందుకే ಇರಗಿದಾದೆ ಕಜಿಪು ಕೇನೊಂದುಲ್ಲೇರು ಎಂಗ್ಲೆ ಟೊಮೆಟೊ ಸಾರು ಪಾಯಸ ಒಣ ಸಾಂಡೆ ಕೇನೊಂದುಲ್ಲೇರು ಶುಭಕ್ಕ ಒಣ ಸಾಂಡಿ ಇರನಾಂಡೆ ಅರೆ ನಾಂಡಿಗೆ ಮ್ಯಾಂಗೋ ಕರಿಗೆ ಪಾಯಸ ಮಲ್ದು ಜರಿನಿ ಕುಕ್ಕುದ ಪಾಯಸ ಒಂಜಿ ಕನಕ್ ಪತ್ತೊಂಡು ಬೊಕ್ಕ ಏತು ಪತ್ತೋಡು ಒಂಜೆ ಕನಕ್ ಪತ್ತೊಂಡು ಬೊಕ್ಕ ಏತು ಪತ್ತೋಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಪೂರ ಶೂ ಪತ್ತೊಡತೆ ಅಂದ್ ಲೈಕ್ ಡನ್ ಪನೊಂದುಲ್ಲೇರು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಪಿಕಪ್ಡ್ ಒಂಜಿ ಲೋಡ್ ಕನಕ್ಗ್ 3000 ಅಲ್ಲೇ ಅನುಸೂಯ ಅಕ್ಕ ಪನೊಂದುಲ್ಲೇರು ಪಿಕಪ್ಡ್ ಒಂಜಿ ಲೋಡ್ ಕನಕ್ಗ್ 3000 ಪನ್ಪೇರ್ಗೆ ಸತೀಶ್ ಅಣ್ಣ ಏತುಂಡಿಯ ಪಿಕಪ್ಡ್ ಈರ್ನವರುಡು ಅಲ್ಲೇ ಅನುಸೂಯ ಸಿಸ್ಟರ್ ಪನೊಂದುಲ್ಲೇರು ಪಿಕಪ್ಡ್ ಅವು ಟೆಂಪೋಡ್ ಅತ್ತು ಪಿಕಪ್ಡ್ ಒಂಜಿ ಲೋಡ್ ಕನಕ್ಗ್ 3000 ಸತೀಶ್ ಅನ್ನೆ ಏತೆಟ್ಟ ಕನಕ್ ಸೇಲ್ ಮಲ್ತೊಂದುಲ್ಲೇರು ಅವ್ರು 25 ಕನಕ್ ಉಪ್ಪುಂಡು ಪನೊಂದುಲ್ಲೇರು ಹೇಮಕ್ಕ ವಾರ ಅಂಚ ಕನಪುನ 25 ಲೆಕ್ಕ ಹೇಮಕ್ಕ ತೋರದ 25 ಕನಕ್ ಇಪ್ಪುಂಡ್ಗೆ ಐಕ್ ವರ್ಮನೋದು ಇಪ್ಪುಡ ಪಂಡ ಓಕೆ ಓಕೆ ಓ ಬಾವ ಬಂದರು ಲೈಕ್ ತಂದರು ಬಾವ ಬಲೆ ಬಾವ ಎದುರು ಬಲೆ ಬಾವ ಹಾಯ್ ಬಾವ ಅಕ್ಕ ಬಾವ ಹಾಯ್ ಪನೊಂದುಲ್ಲೇರು ಹಾಯ್ ಹಾಯ್ ಬಾವ ನಮ್ಮಲ್ಲಿ ಬೇಗ ಹಣ್ಣು ಆಯ್ತಾ ಬೇಗ ಹಣ್ಣು ಆಯ್ತೆ ಅಂದೆ ಬೇಗ ಕುಕ್ಕು ಬರ್ಂದುಂಡೆ ಓಕೆ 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 ಬಾಯ್ ಅಕ್ಕ ಬಾವ ಮೇರೆ ಪಿದಾಡ್ದಂಡ ಬಾವೆ ಬಾವ ಬತ್ತೇರೆಂಚ ಪಿದಾಡ್ಯಾರೆಂಚ ಅಂದ್ ಗೊತ್ತುಜಿ ಬಾವ ಬಿಸಿಯಾ ಇನಿ ಅಂಡಲ ಫ್ರೀ ಇಜ್ಜಾರೆ ಇರು ಬಾವ ಸತೀಶ್ ಅಣ್ಣ ನಮಸ್ತೆ ಹಾಯ್ ಪನೊಂದುಲ್ಲೇರು ಶುಭಕ್ಕ ಎಂಕ್ಲೆನ ಇಂಚಿ ಎಡ್ಡೆ ಕನಕ್ಗ್ 2000 ಉಂಡು ಅವು ವೈಟ್ ಲೋಡು ಹಾಯ್ ಶುಭಕ್ಕ ನಮಸ್ತೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಸತೀಶ್ ಅಣ್ಣ ಈರ್ನ ವೈಟ್ ಟೆಂಪೋಡ್ ಲೋಡ ಕನಕ್ ಪಿಕಪ್ಡ ಪಿಕಪ್ಗ್ 3000 ಅಂಚ ಈರ್ನ ಮಲ್ಲ ಗಾಡಿ ಇಪ್ಪೋಡು ಕೋಪ ಬಾವ ಪನೊಂದುಲ್ಲೇರು ಓ ದೇವರನ್ನೇ ಎಂತ ಬಾವ ನೀವು ಬರುವುದು ಕೋಪ ಮಾಡುದು ಇದೇ ಆಯ್ತು ಅರೆ ಯುಗಾದಿ ಆತ ಅಂಚೆ ಕೋಪಡುಲ್ಲೇರ ಬಾವ ದಾಯ ಕೋಪ ಆರು ನನ್ನ ಪಾತೆರು ಜರ ಆರು ಕೋಪಡುಲ್ಲೇರತ್ತ ಆರು ದಾಯ ಕೋರಿ ಯಾನ್ ಕೆರೋಡು ಆರು ಕೋಪಡುಲ್ಲೇರು ಕೋರಿದಾಯ ಜೀವದಾನೆ ಕೊರ್ಕರೆ ಕೆರ್ಪುಂದಾಯ ಎಂಕ್ಲೆಗ್ ಆತ್ ಕೊರ್ಪುಜಿ ಅಗಲು ಪಸಂದ್ ಪೋದು
ಮಾರುನ 2,000 ಪಿಕಪ್ಗೂ ಪಿಕಪ್ಗೆ 2,000 ಪನ್ಪೆರೆ ಅಂಚಂಡ ಅವೇ ಅವು ಸತೀಶನ 3,000 ಅವೇ ಅವು ಒಂದು ಪಿಕಪ್ 2,000 ಅಂಡ ಭಾರಿ ಜಾಸ್ತಿ ಅಂಡತಿ ಭವ್ಯ ಅಕ್ಕ ಅಂತ ಹೇಳ್ತೊಂದುಲ್ಲೇರು ಬಾವೆ ಅಂದ್ ಬರ್ಸ ಬತ್ತಂಡೆ ಶುಭಕ್ಕ ಎಂಚಿಲ ಮುರಾಣಿ ಒಂಥರ ಮೋಡ ಪರಬರ ಬತ್ತು ಇಂಚಿ ಬರ್ಸ ಬೈದಿಜ್ಜಿ ಕೋಡೆ ತೆಡಿಲ ಅವನಿತ್ತನ್ ಬರ್ಸ ಬೈದಿಜ್ಜಿ ಮುರಾಣಿ ಪರಬರ ಕಾರ್ಲಾಡ್ ಬೈದಂಡು ಪೇಂಟೆಡು ಕೋಡೆ ಬರ್ಸ ಬೈದುಂಡ ಗಟ್ಟಿ ರೈದುಂಡ ಗಟ್ಟೀಜಿಗೆ ನೀರಿಗೆ ಏನ ಪೆಲಕಾಯಿ ಪರ್ந்துಜ್ಜಿ ಏರನು ಉರುಳು ಪುರ ಪೆಲಕಾಯಿ ಪರ್ந்துದುಂಡು ಕುಕ್ಕು ಪರ್ந்துದುಂಡು ಶುಭಕ್ಕನವರೋಡು ಪರಂದದನ್ಗೆ ಎಂಗ್ಳೋಡು ಪರ್ந்துಜ್ಜಿ ಕುಕ್ಕು ಬಾವಾ ಬಾವಾ ಓಕೆ ಪನೊಂದುಲ್ಲೇರು ಶುಭಕ್ಕ ಶುಭಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಬಾವೆ ನಾಗರಾಜ್ ಬಾವೆ ಟಾಟಾ ಮಲ್ತೊಂದುಲ್ಲೇರಿ ಬಾವ ಪಿದಾಡಿಯರ ಅಂದಲ್ಲಿ ಪಾಯಸ ಉಂಡಿಗೆ ಅಂಚ ಪಾಯಸ ಮುಗ್ಗಿನೊಂದು ಪಿದಾಡಿಯರು ಬಾವನ ಊಟ ಆಯ್ತಾ ಇರ್ನ ಹೋಟೆಲ್ ಇಟ್ಟತ್ತ ಮಾರ್ರೆ ಇಡಕ್ಕೆ ಏನಾಡುಂದೆ ಚಂದ್ರಾತ್ಯಕ ದೂರ ಪೋಯಾರಿ ಇರು ಬಾರಿ ತಡ ಅಂಡ್ ಬರ್ನಾಗ ಓ ರಾವಣೆ ಬತ್ತೇರು ರಾವಣ ಅಲ್ಲೈನ ಮೆಸೇಜ್ ಭವ್ಯ ಬಾ ಓಡಿ ಹೋಗೋಣ ಮದುವೆ ಆಗೋಣ ಮಕ್ಕಳು ಮಾಡುವಾಗೆ ಅವರ ರಾವಣೆಗೆ ಸತೀಶನೇ ಮುಲ್ಪ ಪಿಕಪ್ ಪಂಡ ಮಿತ್ತ ಮುಟ್ಟ ಪಾಡುವೆರು ಒಂಜಿ ಟೆಂಪೋ ಆವು ಆತು ಪಾಡುವೆರು ಓ ಅಂಚಂಡ ಆವಲ್ಲಿ ಒಣ ಸಾಂಡಿ ಚಂದ್ರತ್ಯಕ ಒಣ ಸಾಂಡ್ ದೇರವು ರಾವಣನ ಹೈಡ್ ಮಲ್ಪತ್ತೆ ವನಸ್ ಆಂಡ್ ಈರ್ನ ವನಸ ಆಂಡೆ ಚಂದ್ರತ್ಯಕ ದಾದ ಸ್ಪೆಷಲ್ ಬಾವಿ ಓಕೆ ಬನೊಂದುಲ್ಲೇರು ಓಕೆ ಅವೀರು ರಾವಣಿ ಪನ್ಪಿನ ಮಿಸ್ ಮಲ್ದಿನಂಚ ನಾಗರನ್ನ ಗುಡ್ ಈವ್ನಿಂಗ್ ಪನೊಂದುಲ್ಲೇರು ನಾಗರನ್ನ ಗುಡ್ ಈವ್ನಿಂಗ್ ಅಂದು ನಿಖಲು ಒಲ್ಪ ಇಪ್ಪುನಕ್ಕ ಪನೊಂದುಲ್ಲೇರು ಅನಸೂಯ ಎಂಕ್ಲು ಕಾರ್ಕಲ ಕಾರ್ಲ ನಾಗರನ್ನ ಗುಡ್ ಈವ್ನಿಂಗ್ಗೆ ಎಂಗ್ಲು ಕಾರ್ಲ ಅನುಷಿಯಾ ಸಿಸ್ಟರ್ ಈರ್ನ ಊರು ಓಲು ಬಾಬಾ ವನಸು 10 PM ಬಾಬಾ ಓಕೆ ಸಪುರ ಕನಕಗೂ 3,000 ಪನೊಂದುಲ್ಲೇರು ಸಪುರ ಕನಕಗೆ 3,000 ಎಂಕುಲು ಕೋಲದಲ್ಪ ಉಲ್ಲ ಎಲ್ಲ ತಿಕ್ಕು ಪನೊಂದುಲ್ಲೇರು ಚಂದ್ರಾತ್ಯಕ್ಕ ಓಕೆ ಕೋಲದಲ್ಪ ಉಲ್ಲರೇ ಚಂದ್ರಾತ್ಯಕ್ಕ ಹಾಯಿ ಪನೊಂದುಲ್ಲೇರು ಶುಭಕ್ಕ ಕೋಲದಲ್ಪ ಉಲ್ಲೇರ್ಗೆ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೇರು ಕೇನುಜ ಸತೀಶ್ ಅನ್ನ ಬಾವಳಿ ಹಾಯ್ ಪನೊಂದುಲ್ಲೇರು ಕೇನೊಂದಿಜ್ಜ ಅದಾದನ್ ಗೊತ್ತಿಜ್ಜಿ ನೆಟ್ವರ್ಕ್ ಪೋಂಡ ಸತೀಶಣ್ಣ ಕೇನುಜ
సతీష్ అన్న కేను జే దాదా అండు ಕಟ್ ಮಾಡಿಬಿಟ್ಟು ವಾಪಸ್ ಮಾಡಿಬಿಡತ್ತೆ. ಓಕೆ ಓಕೆ ಥ್ಯಾಂಕ್ ಯು ಅಕ್ಷಯ್ ಬ್ರದರ್ ಮುರಾಣಿ ಬರ್ತಿರಲ್ಲ ಇವು ఏరున్నారు 4 జನ ఉల్లేరు ఇటు ಆಂಡಿ ಬ್ರದರ್ ಇನಿ ಸೇಮಿಗೆನೆ ತಿಕ್ಕಂದನ ಯುಗಾದಿ ಗಮ್ಮತಿ ಬ್ರದರ್ ಗಿರೇಗದಾದೆ ಏಕೆ ಏರು ఆయన కమెంట్ వెళ్తున్నట్ట 2 సిమ్ ఉండైతే 5 నిమిషాలు ಗಮ್ಮತ್ ಎಂಕ್ಲೆಗ್ ದಾದೆ ಗೊತ್ತುಂಡಿ ಅಕ್ಷಯ್ ಬ್ರದರ್ ಟೊಮೆಟೊ ಸಾರ್ಲ ಪಾಯಸ ಅನುಷಿಯಾ ಸಿಸ್ಟರ್ ಎನ್ನ ಅಮ್ಮನ ಊರು ಬಲಂಜ ಕಾಪಿನಡ್ಕದಲ್ಪ ಓ ಮೂಲು ಕಾಪಿ ಅರ್ವ ಕಾಪಿ ನಾನು ಕೊಡ್ತೀನಿ ಕೇರಳ ಕೇರಳ ಓಹೋ ಕಾಪಿನಡ್ಕ ಒಂದು ಅರ್ವ ಅರ್ವ ಕರೀದು ಕಾಪಿನಡ್ಕತೆ ಗೊತ್ತಾಂಡು ಓಕೆ ಓಕೆ ಯಾನ ಇತ್ತೆ ಇಪ್ಪುನು ಕೇರಳಡು ಓ ಇರ್ ಕೇರಳಡು ಇಪ್ಪುನೇ ಕೇನುಂಡು ಅಕ್ಕ ಪನಂದುಲೆರ್ ಅನುಶ್ರೀ ಅಕ್ಕ ಓಕೆ ಓಕೆ ಸತೀಶ್ ಅಣ್ಣ ದೂರ ಪೋಯಾರ್ಜಿ ಅರಿಜ್ಜೇರ ಅಂದ್ ಕೇನುಜಿನ್ ಪೋಯರ ಅಂದ್ ಬರ್ವೀರ್ ಅಂತ ಬರ್ತದೆ ಕಾಪಿನಡ್ಕ ಬಲೆಂಜ ಅಂದುಂಡತೆ ಬಲಂಜ ಅರ್ವ ಕರೀದು ಕೆದ್ದು ಕರೀದು ಕಾಪಿನಡ್ಕ ಅಕ್ಷಯ್ ಬಳ್ಳ ಮಂಜ ಅವು ಮಡೆಂತರ ಆಪುಂಡತಿ ಹೆಜ್ಜೆ ಅವು ಬಲ್ಲ ಮಂಜ ಒಂದು ಬಲಂಜ ಬೇತೆ ಬಲ್ಲ ಮಂಜ ಬೇತೆ ಬಲ್ಲಂಜ ಅವು ಬೇತೆ ಒಂದು ಬೇತೆ ಆತ ಅವು ಕಾಪಿ ನಡ್ಕದಲ್ಪ ಸುಲ್ಕಿರಿ ಬೇತೆ ಜಂಚಿಕೇಳಿ ಬೇತೆ ಅಂಚ ಬೇತೆನೆ ಮಾರ್ರೆ ಅಂಚತ್ತಿ ಅವು ಪುದರ್ ಒಂಜೆ ಆಪುಂಡ ಇಜ್ಜಿ ಬೇತೆ ಕೇಡ ಅಡ್ಡೆಗ್ಲ ಸುಲ್ಕಿರಿ ಬಂಡ ಗೊತ್ತಾಗ್ಚಿಕಲ್ ದಕ್ಲೆಗೆ ಬಸ್ ಬರ್ತೀನಿ ನಾಕ್ಲೆಗೆ ಅಂದೆ ಓಕೆ ಪನೊಂದುಲ್ಲೆರ್ ಅಂದಂದು ಮಡಂತ್ಯಾರ್ ಬಲ್ಲ ಮಂಜ ಅಕ್ಷಯ್ ಬ್ರದರ್ ರೇಗ್ ಕಜಿಪ್ ದಾದೆ ಆರು ಸೇಮಿಗೇನೆ ತಿಂದಿನ್ಗೇನೆ ಸೇಮಿಗೆ ಇಷ್ಟ ನಂದರೆ ಅಶೋಕ್ ಬ್ರದರ್ ಹಾಯ್ ಅಶೋಕ್ ಬ್ರದರ್ ಲೈವ್ಗೆ ಸ್ವಾಗತ ಎಂಚಲ್ಲರು ಒಣಸಾಂಡೆ ದಾದಾ ಸ್ಪೆಷಲ್
ಅಶೋಕ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೇವೆ ಆರ್ಲ ಕೇರಳನಾ ತೋಜುಂಡು. ಸೇಮಿಗೆ ತಿನ್ಯಾರೆಗ್ ಪದೆಂಜಿಯೇ ಬ್ರದರ್, ಪದೆಂಗಿಯ ಸೇಮಿಗೆ ತಿನ್ನರ ಪದೆಂಗಿಯ ಪಂಡೇರು. ಹ್ಯಾಪಿ ಯುಗಾದಿ, ಸೇಮ್ ಟು ಯು ಅಶೋಕ್ ಬ್ರದರ್ ಇರೆಗ್ಲಾ. ಇರೆಗ್ಲಾ ಹ್ಯಾಪಿ ಯುಗಾದಿ ದಾದಾ ಸ್ಪೆಷಲ್. ಹಳದಂಗಡಿ ಬ್ರದರ್ ಅಂದಂದು ಹಳದಂಗಡಿ ಅತ್ತೆ, ಹಳದಂಗಡಿ ಸರಿ. ಹಳದಂಗಡಿ ಖರೀದ್ ಕಾಪಿ ನಡ್ಕ. ದಾದಾ ಸ್ಪೆಷಲ್ ಬ್ರದರ್ ಕೆನೊಂದುಲ್ಲೇರು ಅಶೋಕ್ ಬ್ರದರ್ ಎಂಕ್ಲೆಗ್ ಟೊಮೆಟೊ ಸಾರಿ ಸ್ಪೆಷಲ್ ದಾಲೆಜ್ಜಿ ಪಾಯಸ ಬೊಕ್ಕ ಅತ್ತೆ. ನಮ ಇಟ್ಟೆ ವಿಶು ಪನೊಂದುಲ್ಲೇರು. ಓ ನಿಕ್ಲ ವಿಶುಗು ಗಮ್ಮತ್ ಅತೆ, ವಿಶು ಪರ್ಬ. ಹಳದಂಗಡಿ ಪುದಾರ್ ಗೊತ್ತುಂಡು ಪನೊಂದುಲ್ಲೇರು ಅಕ್ಷಯ್ ಬ್ರದರ್ ಅಂದೆ. ಹಳದಂಗಡಿ ಹಳದಂಗಡಿ ಖರೀದಿ ಕಾಪಿ ನಡ್ಕ ಬೊಕ ಬದ್ಯಾರ್ ಗುರುವಾಯನ್ ಕೆರೆ ಬೊಕನ ಎಂಚಿನ ಪಾತೆರ್ಬಯ ಹ್ಯಾಪಿ ಯುಗಾದಿ ಅಕ್ಕ ಅಣ್ಣ ಪನೊಂದುಲ್ಲೇರು ಅನುಶ್ರೀಯ ಸಿಸ್ಟರ್ ಇರೆಗ್ಲ ಹ್ಯಾಪಿ ಯುಗಾದಿ. ಅಂದ್ ಬಾರಿ ಎಲ್ಯಗ್ ಯುಗಾದಿ ಮಲ್ತಾರ ಅಂದ್ ಬ್ರದರ್ ಅಂದೆ ಬಾರಿ ಎಲ್ಲಿಯಾಗ ಯುಗಾದಿ ಮಲ್ತಾರ ಅಂದ್ ಬ್ರದರ್ ಅಶೋಕ್ ಬ್ರದರ್ ಪನೊಂದುಲ್ಲೇರು ಅಂದಿಯ ಎಲ್ಲಿಯ ಮಟ್ಟಡು ಮಲ್ತನ ಯುಗಾದಿ ಅತ್ತೆ ಬೊಕ ದಾಲೆಜ್ಜಿ ಐಟಮ್ ಜಾಸ್ತಿ ಬದಿನಾಡೆ ಟೆಂಪಲ್ ದಲ್ಪ ಇಲ್ಲ್ ಪನೊಂದುಲ್ಲೇರು ಅನಸೂಯ ಬ್ರದರ್. ಬದಿನಾಡೆ ಟೆಂಪಲ್ ದಲ್ಪ ಇಲ್ಲ್ ಓಕೆ ಓಕೆ ಬದಿನಾಡೆ ಅವಲ ಪುದಾರ್ ಕೇಂದೇನ್ ಬದಿನಾಡೆ ಅಂದ್ ಒಲ್ಪ ಅಂದ್ ನೆನಪಿಜ್ಜೆನ್ ಕತೆ. ಬದಿನಾಡೆನ್ ಪುದಾರ್ ಕೇಂದೆ ಮಾರ್ರೆ. ಹಾ ಬ್ರದರ್ ಪನೊಂದುಲ್ಲೇರು ಅಶೋಕ್ ಬ್ರದರ್. ಒನಸ ಆಂಡೆ ಬ್ರದರ್ ಒನಸ್ ಆಂಡ್ ಅಶೋಕ್ ಬ್ರದರ್ ಟೊಮೆಟೊ ಸಾರು ಇರ್ನ ಅವನಸ ಆಂಡೆ ಅಶೋಕ್ ಬ್ರದರ್ ಇರೆಗ್ದಾಲ್ದ ಸ್ಪೆಷಲ್. ಇಜ್ಜೆ ವನಸ ಆವಡತೆ ಅಂದೆ ಇರ್ಲ ಲೇಟ್ ವನಸ್ ಮಲ್ಪುನು ಅಶೋಕ್ ಬ್ರದರ್ ಇರ್ಲ ವನಸ್ ಲೇಟೆ. ಪತ್ತು PM ಓ ಇರ್ನಾಲ್ 10 ಗಂಟೆ ಆವಡತೆ. ಸತೀಶ್ ಅಣ್ಣ ಉಲ್ಲಾರೆ ಉಲ್ಲೆ ಪನೊಂದುಲ್ಲೇರು ಓಕೆ ಓಕೆ ಬಲೆ ಬಲೆ. ಅನುಶ್ರೀಯ ಸಿಸ್ಟರ್ ಥ್ಯಾಂಕ್ ಯು ಪನೊಂದುಲ್ಲೇರು ಓಕೆ ಓಕೆ ವೆಲ್ಕಮ್. ಸತೀಶ್ ಅಣ್ಣ ದೂರ ಪೋಯಿನಿರ್ ಸತೀಶ್ ಅಣ್ಣ ವನಸ್ಗ್ ಪೋಯಿನ ಅಂದ್ ನಿಕುಲ್ ಬೇಗ ವನಸ್ ಮಲ್ಪುವರ ಅಂದ್ ಎಂಕುಲ್ ಬೇಗ ವನಸ್ ಮಲ್ಪ ಅಶೋಕ್ ಅಣ್ಣ.
ಅವಿತ ಲೈವ್ ಮಲ್ಪರೊಂಡತಿ ಅಂಚದ ಬೇರೆ ಬೇಗ ವನಸ ವನಸ್ ಲೇಟ್ ಬೇಗ ಆಲ್ಪೇಜಿನ ಲೇಟ್ ಆಪೇದುಂಡು 9:30 ಲೈವ್ ಮಲ್ಪುನೊಂದು ವನಸ್ ಬೇಗ ಆಲ್ಪುಂಡು ಬೊಕ್ಕ ಲೇಟ್ 9:30 10 ಆಪುಂಡತೆ ಗಂಟೆ ಆಪಿದ್ನಾರೇನ ಅಂಚ ಪನ್ಲೆ ಅನ್ನ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಈರ್ ಪನ್ನೋಡು ಸತೀಶ್ ಅನ್ನ ಕೇನೋಡು ಈರ್ ಪನ್ಲೆ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಪನೊಂದುಲ್ಲೆರ್ ಅಶೋಕ್ ಬ್ರದರ್. ಥ್ಯಾಂಕ್ ಯು. ಅಂದೆ ಮಾತೆರ್ಲ ಲೈಕ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಅಶೋಕ್ ಬ್ರದರ್ಲ ಪನೊಂದುಲ್ಲೆರ್. ಸತೀಶಣ್ಣ ಬಾಬೆಂಚೊಲ್ಲೆ ಅಂದೆ ಬ್ರದರ್ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಸುವರ್ಣ ಪಂಡ ಚಿನ್ನ ಬಂಗಾರ ಪನೊಂದುಲ್ಲೆರ್ ಅಕ್ಷಯ್ ಬ್ರದರ್ ಅಂದಿಯೇ ಸುವರ್ಣ ಪಂಡ ಬಂಗಾರತೆ ಅಶೋಕ್ ಅನ್ನೆ ಬಂಗಾರ ಪಂಡತೆ ಅಂಚ ಪನ್ಯಾರ್ ಸುವರ್ಣ ಪಂಡ ಚಿನ್ನ ಬಂಗಾರ ಪಂಡೇರ್. ದಾನಿ ಕಮೆಂಟ್ ಬರೊಂದು ಇಜ್ಜಿರೆ ಕಮೆಂಟ್ ಬರೊಂದು ಉಂಡು ಸತೀಶ್ ಅಣ್ಣ ಯಾ ಓದೊಂದುಲ್ಲತೆ ಸತೀಶ್ ಅಣ್ಣ ಕಮೆಂಟ್ ಇರೆಗ್ ತೋಜ ಯಾನ್ ಕಮೆಂಟ್ ಓದೊಂದುಲ್ಲ ಇರ್ನ. ಬದಿನಡೆ ನಾಗಬ್ರಹ್ಮ ಟೆಂಪಲ್ ಅಂದಿ ಅವು ಪುದರ್ ಕೇಂದೆ ಅನುಶ್ರೀಯ ಸಿಸ್ಟರ್ ಓಲೊಂದು ಗೊತ್ತುಜ್ಜಿ ಬದಿನಡೆ ಪುದರ್ ಕೇಂದೆ ಕಂಡೊರ್ಚಿ ಅವು ಅಕ್ಷಯ್ ಬ್ರದರ್ ಪನ್ನಿ ಅಶೋಕ್ ಬ್ರದರ್ ಯಾರು ಬೇತೆ ಪುದರ್ ಬಾಡೇರು ಅಶೋಕ ನಾವು ಮಾರ್ ಪನ್ನಿ ಅಕ್ಷಯ್ ಬ್ರದರ್ ಪನ್ನಿ ಸುವರ್ಣ ಪಂಡ ಬಂಗಾರಂದು ಡೈ ಡಿಲೀಟ್ ಮಲ್ತಾರು ಅಶೋಕ್ ಬ್ರದರ್ ಇಪ್ಪಡು ಅನುಷಾ ಸಿಸ್ಟರ್ ಬಿದಾಡಿಯರ್ ಗುಡ್ ನೈಟ್ ಪನೊಂದುಲ್ಲೆರ್ ಅರ್ಲ ಡಿಲೀಟ್ ಮಲ್ತೆರತ್ತ ಡಿಲೀಟ್ ಮಲ್ಪೊಚ್ಚಿ ದೈ ಅಂದೆ ಬ್ರದರ್ ಡಿಲೀಟ್ ಮಲ್ಪೊರ್ಜವೆ ಅನುಶ್ರೀಯ ಸಿಸ್ಟರ್ ಎಲ್ಲ ಡಿಲೀಟ್ ಮಲ್ತೇರ ಗುಡ್ ನೈಟ್ ಪಂಡೇರ್ ಡಿಲೀಟ್ ಮಲ್ತೇರ್ ಅಶೋಕ್ ಬ್ರದರ್ಲ ಡಿಲೀಟ್ ಮಲ್ತೇರ್ ಕಮೆಂಟ್ ತುಯ್ಯನ್ ಓಕೆ ಓಕೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ದೂರ ಪೋಯೆರ್ ಅವು ಲೈಟ್ ತೋಜಿನಪ್ಪ ಅವ್ರು ಉಲ್ಲೇರ್ ಅಲ್ಪ ಲೈಟ್ ಪಾಡೊಂದುಲ್ಲೇರು ಸತೀಶ್ ಅಣ್ಣ ದಾಯೆ ಲೈಟ್ ಪಾಡೊಂದುಲ್ಲಾರತ್ತೆ ದಾದ ಬಂಗಾರ ನಾಡೊಂದುಲ್ಲಾರ ಆಟ ಒಂದುಂಡು ಪೇಟೆಡು ಅವು ಪೇಟೆಡತ್ತೆ ಈರು ಇಲ್ಲಾಡುಲ್ಲಾರತ್ತ ಪೋಯ ಆಟಗು ನಿಖಲ್ನ ಬರ್ಸ ಉಂಡೆ ನಿಖಲ್ ನೈಟೆ ಬರ್ಸ ಉಂಡೆ ಕೇನಂದುಲ್ಲೆರ್ ಅಶೋಕ್ ಬ್ರದರ್ ಇಜ್ಜಿ ಅಶೋಕನ ಕಾರ್ಲ ಬರ್ಸ ಎತ್ತನು ಕಾರ್ಲಾಡ್ ಬರ್ಸ ಎತ್ತನು ಕೋಡೆ ಮುಲ್ಪ ಮುರಾಣಿ ಬರ್ಸ ಎತ್ತನು ಶನಿವಾರ ಐಡ್ದೊಕ್ಕ ಇಜ್ಜಿ ಬರ್ಸ ತೆಡಿಲಿತ್ತಂಡ ಅತ್ತೆ ಯಾನ್ ಕುಕ್ಕುದ ಮರ ತಾಡಿಟ್ಟು ಕುಲ್ದೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಕುಕ್ಕುದ ಮರ ತಾಡಿಟ್ಟು ಕುಲ್ದಾರೆ ಓಯ್ ಕುಕ್ಕು ಪರಂದಾರ ಸುರಂಡ ಪನ್ಲೇವೆ ಯಾನ್ ಬರ್ಪೆ ಕುಕ್ಕುದ ಮರ ತಾಡಿಕ್ಕೆ ಅಲ್ಲ ಅಂದ್ ಕುಕ್ಕು ಪರಂದಾರ ಸ್ಟಾರ್ಟ್ ಆನಾಗ ಪನ್ಲೆ ನಮ್ಮ ಒಟ್ಟುಗುಲ್ಗೆ ಅಲ್ಲ ಇರ್ಲ ಮರ ತಾಡಿಟ್ಟು ಅಕ್ಷಯ್ ಬ್ರದರ್ ಆಂಡ ಲೈವ್ ಅಂದ ಲೈವ್ ಇತ್ತುಂಡಿಯೇ ಓಲು ಯಕ್ಷಗಾನ ದೇವಿ ಮಹಾತ್ಮೆ ಬ್ರದರ್ ಲೈವ್ ಇತ್ತುಂಡೆ
ಓಲು ಯಕ್ಷಗಾನ ದೇವಿ ಮಹಾತ್ಮೆನ ಬ್ರದರ್ ಕೇನಂದುಲ್ಲೇರು ಅತಿ ಚೆನ್ನಾಗಿ ಗೊತ್ತು. ಸತೀಶ್ ಅಣ್ಣ ಓವ ಆಟ ದೇವಿ ಮಹಾತ್ಮೆನ ಅಂದ್ಕೇನಂದುಲ್ಲೇರು ಅಕ್ಷಯ್ ಬ್ರದರ್ ಅಶೋಕನ್ನೇ ಪನೊಂದುಲ್ಲೇರು ಅಂದ್ ಶೆಕೆ ಅತೆ ಮಸ್ತ್ ಅಂದಿಯೇ ಮಸ್ತ್ ಶೆಕೆ ದೊಂಬುಲು ಅಂಚನೆ ಉಂಡು ಭಯಂಕರ ದೊಂಬು ಸೆಕೆಲ ಜಾಸ್ತಿ ಪನ್ಪೆ ಬಲ್ಲೆ ಪಸಂದ್ ಪೋರೆಗ್ ಅವು ಇರಿ ಇಲ್ಲ ಬರ್ರ ಬುಡುಪು ಜಾರೆ ಬುಕೋಡೆ ಬರ್ಪುನೆ ಪೇಟೆಗೆ ಕೊನತ್ತು ಅಲ್ಪರ್ದೆ ಪೋಲೆ ಗೊತ್ತುಜ್ಜನ್ನ ಪನಂದ್ರೆ ಅರೆಗ ಆಟ ಹೋಗುಂದು ಗೊತ್ತುಜ್ಜಿಗೆ ಹತ್ತಿ ಪೇಟೆಗೆ ಕೊನತ್ತು ಅವ್ರ ಪೆರ್ಡೂರು ಬರಾನು ಬೊಕ್ಕ ಕಡೆ ಕನಾವಿರತ ಇಲ್ಲಡೆ ಬರ್ಪನೆ ಹೊಡಿచి ನೆರ್ಪೇರಾರು ಇಲ್ಲಡೆ ಬತ್ತನ ಜಾಗ್ರತೆ ಬಂತೆ ಸತೀಶನ್ನೇ ಓ ಪಡುಬಿದ್ರಿ ಬ್ರದರ್ ಬತ್ತೇರು ನಮಸ್ತೆ ರಮೇಶ್ ಬ್ರದರ್ ಬಾರಿ ಅಪೂರ್ಪ ಅರ್ಲ ನಮಸ್ತೆ ನಮಸ್ತೆ ಲೈವ್ಗೂ ಸ್ವಾಗತ ಪಡುಬಿದ್ರಿ ಅನ್ನ ಎಂಚೊಲ್ಲರು ಅನಸಾನೆ ದಾದಾ ಸ್ಪೆಷಲ್ ಲೈಕ್ ಕೊರಿಯರೆ ಓಕೆ ಥ್ಯಾಂಕ್ ಯು ಬಾರಿ ಅಪೂರ್ಪ ಇನ್ನು ಗಾದಿ ದಾನಿ ಬತ್ತೇರು ಎಂಕುಲ್ ಅವರವ್ರು ಎಪ್ಪು ಜತ ಅಂಚ ಪೂರ ಅಂಚೂರು ಬರ್ಪುಜೇರು ఇప్పుడు రోర్ అంచిన వాళ్ళ ప్రాబ్లం ఇత్తని ఇప్పుచి లైవ్ ಎಲ್ಲ ಉಂಡು ಆಟ ಹಿರಿಯಾಡ್ ಕಡು ಮೂಜಿ ಮೇಳದಾಗಲ್ನ ಒಂಜೆ ದಿಕ್ಕುಡು ಓ ಆವಲಿ ಮಾರೆ ಮೂಜಿ ಮೇಳದಾಗಲ್ನತೆ ದೇವಿ ಮಹಾತ್ಮೆ ಆಟ ಅವೇ ಇಲ್ಲಾರ್ದು ಪೋತೆರು ಪನಂದುಲೆರು ಅನುಸೂಯ ಸಿಸ್ಟರ್ ಅಂದೆ ಈರ್ನ ಊರೋಡ್ಲ ಆಟ ಉಂಡತೆ ಈರ್ಪೋಯ್ಜಾರೆ ಆಟೋಗು ಕೇರಳ ಬರೋ ದೂರ ಕೇರಳಡೆ ಆಟ ಬನ್ಯಾರು ಇಲ್ಲಾರ್ದು ಪೋತೆರ್ಗೆ ಆರ್ನ ಇಲ್ಲಾರ್ದ ಅಮ್ಮನ ಇಲ್ಲಾರ್ದ ಹಸ್ಬೆಂಡ್ ಇಲ್ಲಾರ್ದ ಗೊತ್ತುಚ್ಚಿ ಓ ರಮೇಶ್ ಬ್ರದರ್ ದಾದೆ ಅವು ಕೋರಿಯೇ ಕೂರಿ ಕೂರಿ ಕಡಪುದೇರ ಎಲ್ಲ ಪಾರ್ಟಿ ಮಲ್ಪಗ ಅವೇ ಆಜು ಕೋರಿ ಉಂಡು ಬಲ್ಲೆ ಮಾತೇರ್ಲ ಸತೀಶಣ್ಣ ಕುಕ್ಕುದ ಮರ ತಡಿಟ್ಟು ಮಲ್ಪಕನ ಕೋರಿ ಗಜಿಪು ಅಲ್ಲೇ ರಮೇಶ್ ಬ್ರದರ್ ಕೋರಿಗಡ ಪುಟಿಯರ್ పులి కడి మేడ కుక్కు వండండి ವರ್ಷಲ ಮಲ್ಪೇರು ಪರಕ್ಕೆದ ಮಧ್ಯಾಹ್ನ ಗಮ್ಮತ್ತು ಅನಸುಂಡು ಅಂದೆ ಎಸ್ ಎಸ್ ರಮೇಶ್ ಬ್ರದರ್ ಎಸ್ ಎಸ್ ಬಂಡೆ ಮಾತೆರೆಗ್ಲ ಒಣಸುಂಡು ಕೋರಿ ಕೋರಿ ಕೋರಿಗಡ ಪುಡ್ದೇರು ಕೋರಿ ಕಜುಪ್ ಮಲ್ತ ಕೋರಿ ಕಬಾಬ್ ಮಲ್ಪೊಲಿ ಆಜು ಕೋರಿ ಉಂಡತ್ತ ಕೋರಿ ಬಿರಿಯಾನಿ ಅವು ಸತೀಶಣ್ಣ ಬಿರಿಯಾನಿ ಕೊಡತ್ತ ಬಿರಿಯಾನಿ ಒಂಜಿ ಕೋರಿ ಸತೀಶಣ್ಣ ಒಂಜಿ ಕೋರಿದ ಐಟ್ ಬಿರಿಯಾನಿ ಮಲ್ಪ್ಲೆ ನಮಕ್ ಸುಕ್ಕಾಗ ಐನಿ ಯಾವು ಗುಡ್ಡೇಡ್ ಮಲ್ಪುಗ ಎಡ್ಡೆ ಆಪುಂಡು ಕೋರಿ ಕೈಪು ಅವೇ ಕುಕ್ಕುದವರ ತಾಡಿಟ್ಟು ದಿಕ್ಕೆಲ್ ವಾಡ್ಲೆ ಕುಕ್ಕುದ ಮರ ತಾಡಿಟ್ಟು ಓಕೆ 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 ಬನ್ನೊಂದುಲ್ಲೆ ರಮೇಶನ್ನೇ ಯಕ್ಷಗಾನ ಉಳಿಸ್ಬೇಕು ಬೆಳೆಸ್ಬೇಕು ಪನ್ನೊಂದುಲ್ಲೆ ಅಕ್ಷಯ್ ಬ್ರದರ್ ಅವಂದಿ ಯಕ್ಷಗಾನ ಉರಿಯೋಡು ತುಳುನಾಡಿನ ಗಂಡು ಕಲೆ ಯಕ್ಷಗಾನ ನಾಟಕ ಪನ್ಪಿನಿ ಅವಳ ಬಂಗುಂಡತಿ ಎಷ್ಟೋ ಜನ ಕಲ್ದಿನಾಗ ಬರುಪ್ಪಿದಾರ ಒಂಜಿ ಯಾವುಜಿ ಕೋರಿ ಬಿರಿಯಾನಿಗ್ ನಾಲ್ಬೋಡು ಅವು ಏ ನಾಲ್ಬತ್ತು ನಮಕ್ ಸುಕ್ಕಾಗ ಒಂಡಿಯೇ ಜನ ಮಸ್ತುಲ್ಲೆರತ್ತೆ ಸುಕ್ಕ ಸಾರು ಅಂದು ಬಿರಿಯಾನಿ ಇರೇಗ ಒಂಜಿ ಯಾವು ಒಂಜಿ ಕೋರಿದ ಬಿರಿಯಾನಿ ತಿಲ್ನೇರಿ ಯಾವ ಮುರಾಣಿ 2 ದಿನ ತಿಂತಾರತ್ತ ಜಾಸ್ತಿನರಲ್ಲಿ ಅಶೋಕನೇ ಬನಂದುಲ್ಲೇರು ಕುಕ್ಕು ಬಿಸಲೆಗ್ ಬೂರ ಕುಕ್ಕು ಪರಂದಾರ ಸ್ಟಾರ್ಟ್ ಆತಿಜಿಗೆ ಅಶೋಕನ್ನ ಕುಕ್ಕು ಪರಂದಾರ ಸ್ಟಾರ್ಟ್ ಅಂಡ್ ಬಿಸಲೆಗೆ ಬೂರುಂಡ ಅಂದು ಅನುಸೂಯ ಸಿಸ್ಟರ್ ಪನಂದ್ರೆ ಕೇರಳ ಪಂಡೆ ಗಾಡಿ ಮಾತ್ರ ಎಂಕ್ಲೆಗ್ ಬರ್ಪುನು ಎಂಕುಲು ಬೆರಿ ಪದ ಉಡು ಬಾಯಾರ್ಡ್ ಇಪ್ಪುನು ಓ ಕೇರಳ ಪಂಡ ಕೇರಳ ಗಡಿ ಕರ್ನಾಟಕ ಕೇರಳ ಗಡಿ ಅಂದತೆ ರಮೇಶ್ ಅನ್ನೇರು ಲೈಕ್ ಪನೊಂದುಲ್ಲೇರು ಸುಕ್ಕ ಒಂಜಿ ಯಾವು ಸುಕ್ಕಾಗ ಒಂಜಿ ಯಾವಂದಿ ಜನ ಒಲ್ಲೆರತ್ತೆ ಎನ್ನ ಜೋಕುಲು ಕಲ್ತೊಂದುಲ್ಲೇರು ಆಟ ಪನೊಂದುಲ್ಲೇರು ಅನುಸೂಯ ಕಂದೆ ಓಕೆ ಓಕೆ ಇಪ್ಪಾಡು ಸೂಪರ್ ಜೋಕುಲು ಆಟ ಕಲ್ತೊಂದುಲ್ಲೇರು ಗೆಂದೆ
ಜೋಕುಲು ಮಲ್ಲೊಲ್ಲೆರೆ ಸುಮಾರು ಮಲ್ಲ ಮಲ್ಲೊಲ್ಲೆರೆ ಸತೀಶನ್ನೆ ಕುಕ್ಕು ಕುಕ್ಕು ಬೂರ್ದಿಯೇ ಇತ್ತೆ ನಾಲ್ ಕುಕ್ಕು ಬೂರುಂಡು ಮುಲ್ಪ ಇತ್ತೇನೆ ಬೂರ್ನ 4 ಕುಕ್ಕು ಅವು ಅಶೋಕನೆ ಬಂದಿರ್ ಕುಕ್ಕು ಬೂರ ಅಂದಪ್ಪ ಬೂರ್ನ ಮಾರ್ರೆ 4 ಕುಕ್ಕು ಬೂರುಂಡೆ ಅವೇನ ಕಾಯಿ ಕುಕ್ಕೆ ಬೂರು ಒಂದುಂಡತೆ ಅಲ್ಲೇ ಸತೀಶ್ ಅನ್ನ ಇರೆ ಮಂಡೆ ವೆಚ್ಚಜ್ಜಿ ತುಲೆ ಏತು ಕೋರಿ ಬೋಡು ರಮೇಶ್ ಅನ್ನೆ ಕೂಡ ಕೊರಿಯೇರು ತುಲೆ ಏತ್ಲ ಮಲ್ಪೊರೆರೆ ಸುಕ್ಕ ಒಂಜಿ ಪ್ಲೇಟ್ ಜಾಸ್ತಿ ಉಪ್ಪಾಡು ಎಂಕ್ಲೆಗ್ಲ ಪನೊಂದುಲ್ಲೆರ್ ಅಶೋಕನ್ನೆ ಓಕೆ ಅಶೋಕನ ಏತ್ಲ ಮಲ್ಲೆ ಕೋರಿ ಕೂಡ ಬತ್ತುಂಡು ಏರ್ಲ ಮಂಡೆ ವೆಚ್ಚ ಮಲ್ಪೊರ್ಜಿ ಕಮ್ಮಿ ಆಪುಂಡು ಕೋರಿ ಏತ್ ಬೋಡಾತ್ ಕೋರಿ ಉಂಡು ಇತ್ತೆದ ಕಾಲೋಡು ಕೋರಿ ತುಲೆ ಏರ್ ಕೊರುವೆರ್ ಅಂಚ ಎಡ್ಡೆ ಡಿಮಾಂಡ್ ಉಂಡು ಕೋರಿ ಗಾಂಡಲಾರ್ ಕೊರೊಂದುಲ್ಲೆರ್ ರಮೇಶನ್ನೆ ಪಾರ್ಟಿ ಮಲ್ಪುಲೆಂದು ಅಕ್ಷಯ್ ಬ್ರದರ್ ಶನಿ ಆಂಡತ್ತೆ ಅಡಕ್ಕ ಸ್ಥಳದಂಚಿ ಶನಿ ದಾದಾ ಶನಿ ಆಪುಂಡತ್ತೆ ಅಡ್ಕ ಸ್ಥಳದಂಚಿ ದಾದಂದು ಹೆಂಗೆ ಗೊತ್ತಾಯ್ತು ಎಂಕ್ಲ ಅರ್ಥ ಆಯ್ಜಿ ಅಕ್ಷಯ್ ಬ್ರದರ್ ದಾದಾ ಇರ್ನ ಕಮೆಂಟ್ ಎಂದು ಏಪ್ರಿಲ್ 2 ಜೋಕ್ಲೆಗ್ ಉಂಡು ಆಟ ಬಲೆ ತೂವರ ಪನಂದುಲ್ಲೆರ್ ಅನುಶ್ರೀ ಅಕ್ಕ ಓಕೆ ಓಕೆ ಬರ್ಕ ಅಕ್ಷಯ್ ಬ್ರದರ್ ಬಾಯಾರ್ ಗೊತ್ತುಂಡಿಯೇ ಪನಂದುಲ್ರ ಬಾಯಾರ್ ಗೊತ್ತುಂಡು ಯಾರೆಗ್ ಯಾನ್ ಕೈದೆಕ್ಕದು ಕುಲ್ಲೋಡ ಪನಂದುಲ್ಲೆರ್ ಅಶೋಕನ್ನೆ ಕುಲ್ಲೆ ಕೈದೆಕ್ಕದು ಕುಲ್ಲೆ ಮನಿಯರಂಪರೆ ದಾದೆ ಅಕ್ಷಯ್ ಬ್ರದರ್ ಅವು ಮನಿಯರಪ್ಪರೆ ಇನ್ನೊಂದು ಕೂದರ್ನೆ ಬರ್ಪುಜಿ ಮಾರ್ರೆ ಒಂದು ದಾದ ರಮೇಶ್ ಬ್ರದರ್ ನಾ ಕೂಡ ಮೀನ್ ಮೀನ್ಲ ಉಂಡೆ ರಮೇಶ್ ಅನ್ನ ಫ್ರೈ ಮಲ್ಪರೆ ಮೀನ್ ಕಮ್ಮಿ ಆಪುನ್ ಬೊಡ್ಚಿ ಹೋಗ್ಲು ಪನೊಂದುಲ್ಲೆರ್ ಮಗಲ 4ನೇ ಕ್ಲಾಸ್ ಮಗೆ 1ನೇ ಕ್ಲಾಸ್ ಪನೊಂದುಲ್ಲೆರ್ ಅಂದೆ ಎಲ್ಲೇ ಜೋಕುಲ ಪಂಡ ಸತೀಶನ್ನೆ ಖಾಲಿ ಕೋರಿ ತಿನ್ಪುನ ಐಕ್ ದಾಲ ಪಾಡುನ ಬೊಡ್ಚ ಪನೊಂದುಲ್ಲೆರ್ ಸತೀಶನ್ನೆ ದಾದ ಪಾಡ್ನು ಪಾಡ್ಗ ದಾಲ ಎತ್ತುಂಡ ಈರ್ನಲೆ ಕೊಡಿತ್ತುಂಡ ಶನಿ ಜಾಗದ ಪುದರ್ ಬ್ರದರ್ ಪನಂದುಲ್ಲೆರ್ ಅಶೋಕನ್ನೆ ಅಂದೆ ಓಕೆ ಗುಡ್ ನೈಟ್ ಅಕ್ಕ ಅಣ್ಣ ಪನಂದುಲ್ಲೆರ್ ಅನುಶ್ರೀ ಅಕ್ಕ ಓಕೆ ಈತ ಬರ್ತು ಲೈಕ್ ಬರ್ತದೆ ಮತ್ತೆ ಸಪೋರ್ಟ್ ಮಾಡ್ತಾರೆ ಫಸ್ಟ್ ಟೈಮ್ ಬತ್ತಂಡಿ ಸಪೋರ್ಟ್ ಮಾಡ್ತಾರತೆ ಮಸ್ತ್ ಥ್ಯಾಂಕ್ಸ್ ಗುಡ್ ನೈಟ್ ಇರೇಗ್ಲ ಬಾಯ್ ಗುಡ್ ನೈಟ್ ಟೈಮ್ ಇತ್ತಂದ್ರೆ ಎಲ್ಲ ಬಲ್ಲಿ ಕರೆಕ್ಟ್ ಅಂಚನೆ ಬ್ರದರ್ ಊರ್ದ ಪುದಾರಿ ಅಂದೆ ಓಕೆ ಊರ್ದ ಪುದಾರು ಪೂರ ಸಂಗತಿಲು ಉಪ್ಪಡು ಪಾಡು ಜರಗಿಲಿ ಸತೀಶನ್ನಡ ಕುಕ್ಕು ಬೂರೊಂದುಂಡಟ ಸತೀಶಣ್ಣ ಬೂರ್ನೆ ಕುಕ್ಕುನ್ ದಾದ ಅಲ್ಪರ್ಯೆ ಉಪ್ಪಡು ಮಲ್ತು ಮಾರ್ಲಿ ಎಡ್ಡೆ ರೇಟ್ ಉಂಡು ಉಪ್ಪಡು ಬೊಕ್ಕ ವಿಶೇಷ ಬ್ರದರ್ ಪನಂದುಲ್ಲೆರ್ ಅಶೋಕನ್ನೆ ವಿಶೇಷ ದಾಲೆಜ್ಜಿ ಈರ್ನನೆ ವಿಶೇಷ ಇಂಕಲ್ನ ದಾಲೆಜ್ಜಿ ಅಶೋಕನ್ನ ಇಂಕಲೊಂಜಿ ಯುಗಾದಿ ಎಲ್ಲ್ಯ ಮಟ್ರ ಒಂಜಿ ಯುಗಾದಿ ಇತ್ತುಂಡ ಅತ್ತೆ ಸತೀಶನೆ ಕುಕ್ಕು ಬೆಜ್ಜಿ ಅಂದುಲ್ಲೆರ ಅಂದ್ ಇಜ್ಜಿ ಉಲ್ಲೆರ ಬಾಬಾ ಬಾರಿ ಗುರೆಪ್ಪೆದೆ ದಾದನ ಬಹುದುಂಡು ಅಂದೆ ದಾದ ತುಲೆ ಪಂಜಿ ಬೈದುಂಡ ಅಕ್ಷಯ್ ಬ್ರದರ್ ಶನಿ ಗ್ರಾಮದ ಪುದಾರಿಯೇ ಬ್ರದರ್ ಗೋಳಿ ತಡ್ಕ ಮುಟ್ಟ ಆಪುಂಡೆ ಇರೆಗ್ ಸಿಸ್ಟರ್ಗೆ ಅನು ಆರು ಇಜ್ಜೇರಿ ಅನು ಸಿಸ್ಟರ್ ಪೋಯರ ಅಂದುಲ ಇವ್ಡು ಆರು ಇಜ್ಜೇರು
ಗುಡ್ ನೈಟ್ ಮಂಡು ಪೋಯರು ಸತೀಶ್ ಅನ್ನೆ ಕುಕ್ಕು ಪೆಜ್ಜಿ ಒಂದು ಉಲ್ಲೇರ ಅಂದು ಪನೊಂದು ಉಲ್ಲೇರು ಅಶೋಕ್ ಅನ್ನೆ ಅಂದು ಉಪ್ಪಡು ಬಾಡ್ರ ಅಂದಿ ಪಂಡ ಆರ್ನ ಬಾಬಾ ಬಾರಿಕ್ರು ಎತ್ತೊಂದು ಉಲ್ಲೆಗೆ ಅಂಚಾರು ತೂವರ ಪೋಯರಲ್ಲಿ ದಾದನ ಬತ್ತು ನಂದಲ್ಪ ಸತೀಶನ್ ಉಪ್ಪಡು ಬಾಡ್ಜರಿಗೆ ಎಲ್ಲಿ ಕುಕ್ಕು ಇತ್ತು ಆತು ಉಂಡು ಬಂಡಿರದ ಮತ್ತೆ ನಾಯಕರು ಎತ್ತೊಂದು ಪನೊಂದು ಉಲ್ಲೇರು ಉಪ್ಪಾಡು ಬಾಡ್ರ ಅಯ್ಯೋ ದೇವ ರೇపు ಓಡಿಗೆ ಹಾಪುಂಡು ಕುಕ್ಕು ಇಜ್ಜಾರನ ಗುಡ್ಡೆ ಪುರ ಓಡಿಗೆ ಕತ್ತಲೆ ಪುರ ಕುಲ್ನ ಎಂಕ್ಲೆಲ್ಲ ಜಾಲ್ಡು ಉಲ್ಪ ಎಲ್ಲ ಬತ್ನ ರಪ್ಪ ಪಾರ ಹಾಪುಂಡು ಕುಕ್ಕು ಮಂಡೆಗ್ ಬೂರುಂಡ ಅಂದು ಅಶೋಕ್ ಅಣ್ಣ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಮಂಡೆಗ್ ಬೂರ ಅಂದಿ ಇರ್ನ ಗುರ್ತೊಂಡತ್ತೆ ಐಕ ಅಂಚ ಮಂಡೆ ಬೂರ ಅಂದು ಆ ಉಪ್ಪಡು ಬಾಡು ಜೇರಾರು ಆ ಉಪ್ಪಡು ಬಣ್ಣ ಕುಕ್ಕ ಹತ್ತಾವು ಎಡ ಬಂಡ್ಯಾರ ಉಪ್ಪಡು ಬಣ್ಣ ಕುಕ್ಕ ಮುರಾಣಿ ಆಜಿನದು ಕುಕ್ಕು ಕೊರಿಯ ಯಾನು ಉಪ್ಪಾಡ್ದ ಕುಕ್ಕು ಒಂದೇ ಉಪ್ಪಡ್ದು ಕುಕ್ಕವು ಉಪ್ಪಾಡ್ದ ಕುಕ್ಕುಲು ಉಂಡೆ ಅವು ಬೇತೆ ಉಂಡೆ ಏತ್ ಕೊರಿ ರಾಜಿನ್ ಆಜಿನ್ ಕುಕ್ಕು ಹೋಟೆಲ್ಗೆ ಇಪ್ಪಂಚಂಡ ಆಜಿನದು ಕುಕ್ಕು ಕೊರಿಯಾರತ್ತೆ ಏತ್ ಕೊರಿಯ ರಾಜಿನದು ಕುಕ್ಕುಗು ಮತ್ತೆ ಎಡ್ಡೆ ರೇಟ್ ಉಂಡತ ಮರ ಕುಕ್ಕುಗು ಕುಕ್ಕುಗೆ ಎಡ್ಡೆ ರೇಟ್ ಉಂಡಿತ್ತೆ ಸತೀಶ್ ಅಣ್ಣ ಈರ್ನ ಊರು ಅಲ್ಪ ಅಂದ ಅಶೋಕ್ ಅನ್ನಕ್ಕೆ ಏನೊಂದುಲ್ಲೇರು ಸತೀಶ್ ಅಣ್ಣ ಈರ್ನ ಊರು ಒಲ್ಪ ಅಂದ ಅಶೋಕ್ ಅನ್ನಕ್ಕೆ ಏನೊಂದುಲ್ಲೇರು ಆರ್ಲ ಬರ್ಪಿರ್ಕೆ ಕುಕ್ಕು ಬೆಜ್ಜಾರೆ ಎಂಕಲ್ನ ಇಲ್ಲಾಡು ಉಪ್ಪಾಡ್ದ ಕುಕ್ಕು ಇಜ್ಜಿ ಅಕ್ಕನ ಇಲ್ಲಾಡು ಕೊಣತ್ ಮುಲ್ಪ ಕೊರ್ತೀನಿ ಓ ಇಲ್ಲಾಡು ಇಜ್ಜೆ ಅಕ್ಕನ ಇಲ್ಲಾಡ್ದು ಕನತ್ತದು ಮುಲ್ ಕೊರ್ತೀನಿ ಅತ್ತೆ ಓಕೆ ಓಕೆ ಈರ್ನ ಊರು ಅಲ್ಪ ಅಂದ ಅಶೋಕ್ ಅನ್ನಕ್ಕೆ ಏಂಡೇರು ಸತೀಶ್ ಅಣ್ಣ ₹1 ಯಾನ್ ಮುಲ್ಪ ರಡ್ಡುಗು ಕೊರಿಯೆ ಓಕೆ ಓಕೆ ಅವು ಇತ್ತೆ ಉಂಡತ್ತೆ ರೇಟ್ ಅಲ್ಲಿ ₹1 ಕನತ್ತಾರು ₹2 ಕೊರಿಯಾರು ಇರೆಗ್ಲ ಚೂರು ಬೋರ್ಡ್ ಹತ್ತಾಯ್ತು ಸತೀಶ್ ಅಣ್ಣ ಕುಕ್ಕು ಪೆಜ್ಜಾರೆ ಬರೋಡ ಅಂದ್ ಅಶೋಕ್ ಅನ್ನಕ್ಕೆ ಏನಂದಿಲ್ಲ ಸತೀಶ್ ಅಣ್ಣ ಕುಕ್ಕು ಪೆಜ್ಜಾರೆ ಬರೋಡ ಅಂದ್ ಎನ್ನ ಪೆರ್ಡೂರಿ ಅಶೋಕ್ ಅಣ್ಣ ಪನೊಂದುಲ್ಲೇರು ಅಶೋಕ್ ಅಣ್ಣ ಆರ್ನ ಊರು ಪೆರ್ಡೂರಿ ಕೇಂದರೆ ಪೆರ್ಡೂರು ಒಂದು ಪುದಾರು ಅಶೋಕ್ ಅಣ್ಣ ಅಕ್ಷಯ್ ಬ್ರದರ್ ಪನೊಂದುಲ್ಲೇರು ಮಿಡಿಕ್ ಒಂಜಾರ ಇಪ್ಪೊಡು ಆತೆ ಬ್ರದರ್ ಮರಕ್ ಬರ್ತೊಡ್ಚಿ ಅತ್ತೆ ಬರ್ತೊಡ್ಚಿ ಅತ್ತೆ ಅಂದ್ ಅಂದ್ಗೆ ₹1 ಅಕ್ಷಯ್ ಬ್ರದರ್ ಒಂಜಾರೆಗೆ ಇರು ಒಂಜಾರಕ್ಕೆ ₹2 ಸೇಲ್ ಮಲ್ಪೊಲಿ ಬಸ್ಸುಕ್ಕು ಬೊಡ್ಚ ಅಡೆಗ್ ಪೋದು ಕೊನತೀನಿ ಐಕ್ ಅಂದಂದ ಅವು ಬೋಡಿ ಅವದೆಲ್ಲ ಜಾಸ್ತಿ ಅತ್ತು ಇರು ಒಂಜಾರ ಎತ್ತ ರಡ್ಡಾರೆಟ್ಟು ಕೊರ್ತೊಲಿ ಇರೆಗ್ ಕೊನೋಡು ಕೊಯ್ಯೋಡು ಬೆಜ್ಜೋಡು ಒಬೇಲೆಜ್ಜ ಏರ್ ಕೊಯ್ತನೇರು ನಿಗ್ಲೆಗ್ ಬೋಡ ಅಂಡ ಪನ್ಲೆ ಅನ್ನ ಬರ್ಪಿ ವರ್ಷ ಓ ಬರ್ಪಿ ಯಾನ್ ಈ ವರ್ಷ ನಂದೆನ್ನೆ ಯಾ ನೀರ್ ಲಾಸ್ಟ್ಗೆ ಬರ್ಪಿ ವರ್ಷ ಅಂದಿಪ್ಪುನು ನಿಗ್ಲೆಗ್ ಬೋಡ ಅಂಡ ಪನ್ಲೆ ಅನ್ನ ಬರ್ಪಿ ವರ್ಷ ಓಕೆ ಓಕೆ ಬರ್ಪಿ ವರ್ಷ ಕಾಟು ಕುಕ್ಕೊಂಡಿಲ್ಲ ನೆಕ್ಕರೆಕ್ಕಲು ಉಂಡು ಕಶಿತ ಬುರ ಕುಕ್ಕಿಜ್ಜಿ
ಬರ್ಪಿ ವರ್ಷ ಆತೆ ನಾನು ಈ ವರ್ಷ ನಂದು ಎಣ್ಣೆ ಮಾತು. ನಾಲ್ ಜನ ಉಳ್ಳೇಡ ಐಡಿಡು. ಇರೆಗಾಂಡ ₹3 ಕೊರ್ಕ ಅಯ್ಯೇ ₹3 ರಡ್ಡು ಕುಕ್ಕು ಕತೆ. ಸತೀಶ್ ಅಣ್ಣ ರಡ್ಡು ಕುಕ್ಕು ಕತೆ ₹3 ಓಕೆ ಎಂಕ್ ರಡ್ಡು ಕುಕ್ಕುಗೂ ₹3 ಲೆಕ್ಕ ಕೊರ್ಪಾನು. ರಡ್ಡು ಕುಕ್ಕು ₹5 ಈ ವಾ ಲೆಕ್ಕ ನಿನ್ನ ಉಪ್ಪಡು ಬರ್ಪಿ ವರ್ಷಗ ಆಂಡ ಅಂದಿ ಅಶೋಕನ ಉಪ್ಪಡು ಬರ್ಪಿ ವರ್ಷಗ ಆಂಡಿ ಈ ವರ್ಷ ಆಯ್ಜಿಗೆ. ಅಕ್ಷಯ್ ಬ್ರದರ್ ಉಡುಪಿ ಸೈಡ್ ಮುರಾಣಿ ಭೂತನೇಮ ಪನೊಂದುಲ್ಲೇರು. ಉಡುಪಿ ಸೈಡ್ ಮುರಾಣಿ ಭೂತನೇಮ ಓಲಿಯೇ ಒಂದು ಇಪ್ಪುಂಡತೆ ಮಸ್ತ್ ಕಡೆ ಇಟ್ಟು ಪುರ ಒಂದು ಇಪ್ಪುಂಡು ನೇಮ ಆಟ ಒಂದು ಪುರ ಕುಕ್ಕು ಮಲ್ಲ ಆತಂಡಿಯೇ ನನ್ನ ಎಡ್ಡೆ ಆಪುಜಿ ಉಪ್ಪಡುಗು ಅಂದಿ ನನ್ನ ಎಡ್ಡೆ ಆಪುಜ ಮಲ್ಲ ಆಡತೆ ಮುಡಿ ಮಾತ್ರ ನನ್ನ ಆಯ್ಜಾವು ನನ್ನ ಅವಲ್ಲ ಕೆತ್ತೆ ಪಾಡೋಡತ್ತೆ ಕೆತ್ತೆಲ್ಲ ಎಡ್ಡೆ ಆಪುಜವು ತಕ್ಷಣ ಮಾತ್ರ ಸ್ಟಾಕ್ ಮಲ್ತಿಯದ ಅಪ್ಪುಜಿ ಅಶೋಕನ್ನೇ ಬನಂದುಲ್ಲೇರು. ಪರ್ನಂಡೆ ಕುಕ್ಕು ಸತೀಶ್ ಅಣ್ಣ ಪನೊಂದುಲ್ ಕೇನೊಂದುಲ್ಲೇರು ಅಶೋಕನ್ನೇ ಕುಕ್ಕು ಪರ್ನಂಡೆ ಎಂದು ಕೇನೊಂದುಲ್ಲೇರು ಸತೀಶ್ ಅಣ್ಣ ಅಶೋಕನ್ನೇ ಯಾನು ಉಪ್ಪಡ್ಡು ಪಿರ ಪನೊಂದುಲ್ಲೇರು. ಉಪ್ಪಡ್ಡು ಪಿರಾಗ್ಯಾರು ಯಾಲ ಉಪ್ಪಡ್ಡು ಅಂತೆ ಪಿರಾನೆ ಅದುಂಬು ಒಂಥರ ಪುಜ್ಯ ಉಪ್ಪ ತಂಚ ಸತೀಶ್ ಅಣ್ಣ ಕುಕ್ಕು ಪರ್ನಂಡೆ ಅಶೋಕನ್ನ ಕೇಂಡೇರು ಉಪ್ಪಡು ಮತ್ತು ಮಾರಿನ ರೇಟ್ ಉಂಟತಿತ್ತೆ ಉಪ್ಪಡು ಅಲ್ಪ ಇಪ್ಪಡು ಹಿರಿಯಡ್ಕ ಜಾತ್ರೆಗೆ ಬಲ್ಲೆ ಗಮ್ಮತ್ ಆಪುಂಡು ಏಪ ಹಿರಿಯಡ್ಕ ಜಾತ್ರೆ ಬಿರಿಯಾನಿ ಉಂಡೆ ಸತೀಶನ್ ಹಿರಿಯಡ್ಕಡ್ ಸಿರಿ ಜಾತ್ರೆ ಓಹೋ ಸಿರಿ ಜಾತ್ರೆ ಅತೆ ಬರ್ಕ ಬನಂದುಲ್ಲೇರು ಅಶೋಕನ್ನೇ ಹಿರಿಯಡ್ಕ ಸಿರಿ ಜಾತ್ರೆ ಏಪಾವು ಸಿರಿ ಜಾತ್ರೆ ಹಿರಿಯಡ್ಕದ ಶರತ್ ಬ್ರದರ್ ಹಾಯ್ ಸುಂದರನ್ನ ಈರ್ ಓಲಿಯೇ ಈತು ದಿನ ಆಂಡು ಓ ಶರತ್ ಬ್ರದರ್ ಈರು ಬರಂದೆ ಏತ್ ಕಾಲ ಆಂಡಿಯೇ ಸುಂದರನ್ನೇ ಉಲ್ಲೇರಿ ಯಾರು ಆಣಿ ಅಂಕ ಪುದಾರ್ದಿತ್ತೇರು ಸುಂದರನ್ನ ಎಂದು ಆರು ಲೈವ್ಗೆ ಬರೋದ ಮತ್ತೆ ಏತು ಸಮಯ ಉಂಡು ನೆಕ್ಕರೆದ ಕಟ್ಟೆ ಪಾಡ್ಪಾರೆ ಬ್ರದರ್ ಅಕ್ಕ ನೆಕ್ಕರೆದ ಕೆತ್ತೆ ನೆಕ್ಕರೆ ಕುಕ್ಕುದ ಕೆತ್ತೆ ಪಾಡ್ಬಾರೆ ಎಂದಕೇನಿ ಅಕ್ಷಯ್ ಬ್ರದರ್ ಪಾಡ್ಬೇರ ನೆಕ್ಕರೆ ಕುಕ್ಕುದ ಕೆತ್ತೆ ಎಜ್ಜೆ ಎಂಕಲ್ ಪಾಡ್ದಜ್ಜಿ ಕುಕ್ಕೊಂಡು ಇಲ್ಲಾಡು ಉಪ್ಪಾಡ್ದ ಕುಕ್ಕಿಜ್ಜಿ ಮರ ಒಂಜಿ ಮರ ಪೋಂಡ ನಿಮ್ ಬೂರ್ದುಂಡು ಗಾಳಿಗ್ ನೈಟ್ ಆಪೇದನು. ಶರತ್ ಬ್ರದರ್ ಹೋಲಿತಾರೆ ಈತು ದಿನ ಲೈವ್ ಸ್ವಾಗತ ಎರೆಗ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಒಂಜಿ ಲೈಕ್ ಕೊರ್ಲೆ ಶರತ್ ಬ್ರದರ್. ಏಪ್ರಿಲ್ 19ಗೆ ಪನ್ಪೆ ಗೊತ್ತುಜ್ಜಿ. ಓಕೆ ಸತೀಶ್ ಅಣ್ಣ ಮಸ್ತ್ ಜನ ಕುಂಬಾರೆಗ್ ಬರ್ಪೇರು ಸಿರಿ ಜಾತ್ರೆ ಬಂಡ ಅಂಚನತೆ ಮಸ್ತ್ ಜನ ಪೂರ ಬರ್ಪೇರಡೆ ಸಿರಿ ಜಾತ್ರೆ ಕುಮಾರೆ ಸಿರಿ ಪೂರ ಎಪ್ಪೇರತ್ತ
ಎಂಕ್ ಇರೇನ್ ಮರಪೆರ ಆಪುಜಿ ಪನೊಂದುಲ್ಲೇರ್ ಶರತ್ ಬ್ರದರ್. ಓಕೆ ಓಕೆ ಮರಪೊರ್ಚಿ ಮಸ್ತ್ ದಿನ ಇರೊಂಜಿ ಲೈಕ್ ಕೊರ್ಲೆ ಅವೇ ಶರತ್ ಬ್ರದರ್. ಮಸ್ತ್ ದಿನ ಇಡತಾರ ಬರಂದೆ ದೂರ ಓದಿತ್ತೇರು ಮರಪರ ಆಯ್ತಿಂದ ಮರಪುನ ಮರ್ದ್ ದಾಲ ಉಂಡ ಮರಪುನ ಮರ್ದ್ ತೂಕ ಡಾಕ್ಟ್ರೇಡ ಕೇಂದ್ ಬನ್ಪೆಲ್ಲೇರೆಗ್ ಅಶೋಕನ್ನೆ ಓಕೆ ಬಾಯ್ ಆಲ್ ಗುಡ್ ನೈಟ್ ಪನಂದ್ರೆ ಓಕೆ ಓಕೆ ಅಶೋಕನ್ನ ಐತ್ ಬರ್ತು ಲೈಕ್ ಬತ್ ಸಪೋರ್ಟ್ ಮಾಡ್ತಾರೆ ಇಂಚನೆ ಇಪ್ಪಡೆ ಏಪಲ ನಿಕ್ಲ ಸಪೋರ್ಟ್. ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್. ಎಂಕ್ ಏಪಲ ಇರೇನು ನೆನಪುಂಡು ನೆನಪುನಿ ಎನ್ನುನಿ ಪನೊಂದುಲ್ಲೇರ್. ಓ ಹೌದಾನೆ ಮಾರೆ ಎನ್ನುನಿ ಇರೆ ಏಪಲ ಎನ್ನು ನಾರಂಡ ಇನಿ ಬರ್ಪಾರೆ ಲೈವ್ಗು ಆನೆಡ್ದಿಂಚಿ ಲೈವ್ಗೆ ಬೈಜರಿತ್ ಏಪಲ ಎನ್ನುನಿ ಅನ್ಪಾರ್. ಅರೆ ಬಣ್ಣಗರ ಎನ್ನಿನಿ ಹಾ ಬನ್ನಗ ಮಾತ್ರ ಎನ್ನುನಿ ಅಂಚ ಬಣ್ಣಗ ಎನ್ನಿನು ಬತ್ತುಂಡ ಸಿಕ್ಕುಲಿ ಬಿರಿಯಾನಿ ತಿನ್ಕ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಓಕೆ ಓಕೆ ಒಟ್ಟುಗು ತಿನ್ಕ ಬಿರಿಯಾನಿ ಬತ್ತುಂಡು ಇರಡ ಪಾತೆರ ಒಂಜಿ ನದೆ ಪಾತೆರ್ಜಿ ನೆಂಚ ಬೊಕ ರಕ್ಷಿತಾ ಉಲ್ಲಲ ಲೈವ್ಡು ರಕ್ಷಿತಾಲ ಇಜ್ಜಿ ಏರ್ಲ ಇಜ್ಜಿ ರಕ್ಷಿತಾಲ ಇಜ್ಜಿ ರಮ್ಯಾಲ ಇಜ್ಜಿತ್ತೆ. ಎಂಕ್ ಈರು ಲೈವ್ ತಿಕ್ಕುಜಾರ್ ದಾನೆ ದಾನೆ ಲೈವ್ ತಿಕ್ಕುಜೇರೆಗ್ ದಾದಾನ ಅಲ್ಲ ಬಾಯ್ ಬಾವ ಬಂದರು ಬಾವ ಅಕ್ಕ ಕೂ ಕೂ ಬಾವ ಕೂ ಬಾವ ಬಲೆ ಬಲೆ ಕೋಪದ ಬಾವ ರಾಜರು ಬಾವಿರ್ನ ಶರತನ ಲೈಕ್ ಕೊರ್ಜಾರ ಶರತನ ಲೈಕ್ ಕೊರ್ಲೆ ಮಾರ್ರೆ ಬಾವ ದಾದೆ ತೆಲಿಪುನು ಬಾವ. ಕಿರಣ್ ಬ್ರದರ್ ಹಾಯ್ ಕಿರಣ್ ಬ್ರದರ್ ಹೇಗಿದ್ದೀರಿ? ಲೈವ್ಗೆ ಸ್ವಾಗತ ಕಿರಣ್ ಬ್ರದರ್. ಊಟ ಆಯ್ತಾ? ಏನು ಸ್ಪೆಷಲ್ ನಿಮಗೆ? ಕಿರಣ್ ಬ್ರದರ್ ಒಂದು ಲೈಕ್ ಕೊಡಿ. ಶರತ್ತ ನಂಗೆ ಲೈಕ್ ಕೊರ್ಲೆ ಏನು ಕೊರ್ಪೆ ಕೊರ್ಪೆ ಪನಂದುಲ್ಲೆ ಶರತ್ತನ್ನೇ. ಓಕೆ ಓಕೆ ಥ್ಯಾಂಕ್ ಯು ಕೊರ್ಲೆ ಕೊರ್ಲೆ ಸತೀಶನ್ನೇ. ರಕ್ಷಿತಲ ಇಜ್ಜಿ ಹನುಮಂತೆಲ ಇಜ್ಜಿ ಪನೊಂದುಲ್ಲೆ ಅಂಜಿ ರಕ್ಷಿತಲ ಇಜ್ಜಿ ಹನುಮಂತೆಲ ಇಜ್ಜಿ. ಕಿರಣ್ ಬ್ರದರ್ ನಮಸ್ತೆ. ಇರೆಗ್ ಲೈಕ್ ಕೊರ್ಜಿಂಡ ಎನ್ನ ಯಾನ್ ನರಮಾನಿ ಅತ್ ಪನೊಂದುಲ್ಲೇರ್ ಅಂದೆ ಶರತ್ತನ್ನ ಲೈಕ್ ಕೊರ್ಜಿನ ನರಮಾನ್ಯ ಅತ್ತತೆ ಲೈಕ್ ಅದಿಮೂರು. ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಒನ ಸಾಂಡೆ ಶರತ್ತನ್ನ ದಾದಾ ಸ್ಪೆಷಲ್ ಬಾವ ಒನ ಸಾಂಡೆ ಓ ಬಾವ ಯಾನ್ ಎಲ್ಲೇ ಬರ್ಪೆನ್ನ ಪನೊಂದುಲ್ಲೆ ಸತೀಶನ್ನ. ಓಕೆ ಓಕೆ ಸತೀಶನ್ನ ಓಕೆ ಬಾಯ್ ಈತ್ ಬರ್ತು ಸಪೋರ್ಟ್ ಮಲ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಸತೀಶನ್ನ. ಎಲ್ಲೇ ಬಲೆ ಅವೆ. ಓಕೆ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್. ಉಂತುಜಾರ ಇರು ಸತೀಶನ್ನ ಉಲ್ಲೆ ಉಲ್ಲೆ ರಡ್ಡು ಪಡ್ಚಿ ಗಮ್ಮತ್ತು ನಸು ಮಲ್ಪೆ ಸತೀಶನ್ನವೇ. ಊಟ ಆಯ್ತಾ? ಏನು ಸಾರು? ಊಟ ಆಯ್ತು ಕಿರಣ್ ಬ್ರದರ್, ನಮಗೆ ಟೊಮೆಟೊ ಸಾರು. ನಿಮ್ಗೇನು? ಬಾವ ಅಕ್ಕ ಒನ ಸಾಂಡ್ ಬಾವ ಒನ ಸಾಂಡ್. ಸತೀಶ್ ಅಣ್ಣ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ. ಓಕೆ ಓಕೆ ಸತೀಶ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಟೇಕ್ ಕೇರ್. ಎಲ್ಲೇ ಬಲೆ ಸತೀಶ್ ಅಣ್ಣವೇ. ಶರತನ ಹಾ ಆಂಡ್ ಅಂಜಾಲ್ ಸುಕ್ಕ. ಓ ಸೂಪರ್ ಮರ ಅಂಜಾಲ್ ಸುಕ್ಕ. ಬಾವ ಈಗ ಊಟ ಬಲೆ. ಓಕೆ ಬಾವ ದಾದಾ ಸ್ಪೆಷಲ್ ಉಂಡು ಬಾವ. ಬಾವ ದಾದಾ ಸ್ಪೆಷಲ್ ಉಂಡಿನಿ ನಮಗೆ ಮೊಟ್ಟೆ. ಹೌದಾ ಕಿರಣ್ ಬ್ರದರ್ ಮೊಟ್ಟೆ ನಿಮಗೆ? ಓಕೆ ಓಕೆ ಮೊಟ್ಟೆ ತಿಂತೀರಾ ಕಿರಣ್ ಬ್ರದರ್? ಬಾವ ದಾದಾ ಸ್ಪೆಷಲ್ ಗಂಟೆ ಆಂಡತ್ತೆ 10 ನವನಾಸದ ಟೈಮ್ ಆಂಡತ್ತೆ. ವೆಜ್ಜ ಬಾವ ವೆಜ್ಜಾ? ಓ ಕಿಶೋರನ್ನೇ ಬರ್ತೀರಾ? ಹಾಯ್ ಕಿಶೋರನ್ನ ಎಂಚೊಲ್ಲರ್ ಕಿಶೋರನ್ನ ಎಂಚೊಲ್ಲರ್ ಒನ ಸಂಡೇ ಇರ್ನ ದಾದಾ ಸ್ಪೆಷಲ್ ಕಿಶೋರನ್ನ. ಯುಗಾದಿ ಗಮ್ಮತ್ತಿ ಕೋಳಿ ಮೊಟ್ಟೆಯ ಆನೆ ಮೊಟ್ಟೆಯವ ಆಕೆನೊಂದುಲ್ಲೇರ್ ಕಿಶೋರನ್ನೇ. ಕಿಶೋರನ್ನ ಅಂಜಿ ಲೈಕ್ ಕೊರ್ಲೇವಿ. ಕಿಶೋರನ್ನ ಎಂಚೊಲ್ಲೇರ್ ಜೋಕುಲು. ಕಿರಣ್ ಅನ್ನೆ ಹಾ ಪನೊಂದುಲ್ಲೇರ್ ಕಿರಣ್ ಬ್ರದರ್. ಶರತ್ ಅನ್ನೆ ಯಾರು ಪೋಯರ ಭವ್ಯ ಅಕ್ಕ ಆರು
ಇಡೇಕ್ ಇಡೇಕ್ ಬನ್ನಾಗ ಎಂಕ್ ಖುಷಿ ಆಪುಂಡು. ಎಂಚಿನ ಪಂಡರಂದೆ ಗೊತ್ತಾಯ್ತು ಶರತ್ ಅನ್ನ ಎಂಕ್. ಕಿಶೋರ್ ಅಣ್ಣ ಫೈನ್ ಪನೊಂದುಲ್ಲೆರ್. ಓಕೆ ಓಕೆ ಕಿಶೋರ್ ಅಣ್ಣ ಜಾತ್ರೆ ಮುಗ್ಗಿಂಡು ಪನೊಂದುಲ್ಲೆರ್ ಕಿಶೋರ್ ಅಣ್ಣೆ ಅಂದೆ ಕೋಳಿ ಮೊಟ್ಟೆ ಆನೆ ಮೊಟ್ಟೆ ಎಲ್ಲ ಪನೊಂದುಲ್ಲೆರ್. ಅಲ್ಲೇ ಕಿಶೋರ್ ಅಣ್ಣ ಕೋಳಿ ಮೊಟ್ಟೆಗೆ ಆನೆ ಮೊಟ್ಟೆ ಎಲ್ಲ ಪನೊಂದುಲ್ಲೆರ್ ಕಿರಣ್ ಬ್ರದರ್. ಬಾವ ಭವ್ಯ ಅಕ್ಕ ಸಮಯ ಆಂಡ್ ಮಲಗಿ ಓಕೆ ಪನೊಂದುಲ್ಲೆರ್. ಓಕೆ ಓಕೆ ಬಾವ. ತಲಪಾಡಿ ದೇವಿಪುರ ತೇರು ತೇರಾಯ್ನಿ ತಲಪಾಡಿದ ಅಂದೆ ಕಿಶೋರ್ ಅಣ್ಣ ದಾದಾ ಸ್ಪೆಷಲ್. ಬಾವ ಅಕ್ಕ ಪನೊಂದುಲ್ಲೆರ್ ಬಾವೆ. ಭವ್ಯ ಅಕ್ಕ ಇಡೇಕ್ ಇಡೇಕ್ ಬತ್ತದ ಒಂಜಿ ವಾಯ್ಸ್ ಪಾಡ್ವೆರ ತವ್ವೆ ಖುಷಿ. ಓ ಅಂಚ ಪನ್ನೇರ್. ಓ ಇತ್ತೆ ಗೊತ್ತಾಂಡ್ ಅಂಚಾನೆ. ಓಕೆ ಓಕೆ. 4 ಜನ ಉಲ್ಲೆರ್ ಐಡುಡು. ಓಕೆ ಹಾಂ ಇತ್ತೆ ಗೊತ್ತಾಂಡ್ ಶರತ್ ಬ್ರದರ್. ಇರ್ ದೂರ ಬೋದಿತ್ತಾರೆ ಶರತ್ ಬ್ರದರ್ ಈತ್ ಸರಿ. ಆರ್ ಪೋಯೆರ್ ಆರ್ ಪೋದಾಂಡ್ ಮಾರೆ. ನನ್ನ ಯಾಲ್ಲ ಪೋಪುನಿತ್ತೆ. ಅಕ್ಷಯ್ ಬ್ರದರ್ ಪೊಳ್ಳಿ ಜಾತ್ರೆ ದಾದ ಡಿಲೀಟ್ ಮಾಡ್ತಾರತ್ತ. ದಾನೆ ಪೋಯ್ನಿ ಇರೆಗ್ ಸಪೋರ್ಟ್ ಬೊಡ್ಚ. ನಾನು ಅದಾದ ಅಲ್ಪ ಲೇಟ್ ಆಂಡತ್ ಗಂಟೆ ಆಂಡತಿ ಶರತ್ ಬ್ರದರ್. ನಾನು ಯಾಲ್ಲ ಪೋಪುನಿ. ಕೇಶವ ಬ್ರದರ್ ಹಾಯ್ ಕೇಶವ ಬ್ರದರ್. ಇರು ಇಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಅಂದತಿ. ಥ್ಯಾಂಕ್ಸ್ ಲೈವ್ಗೆ ಬರ್ತೀನಿ ಎಂಚೊಲ್ಲರ್ ಕೇಶವ ಬ್ರದರ್ ಒನ ಸಾಂಡೇರ್ನ ದಾದಾ ಸ್ಪೆಷಾಲಿನಿ ಯುಗಾದಿ ಗಮ್ಮತ್ತೆ. ಕೇಶವ ಬ್ರದರ್ ಗಮ್ಮತ್ತ ಯುಗಾದಿ. ನಾ ಯಾಲ್ಲ ಲೈವ್ ಎಂಡ್ ಮಲ್ಪುನಾನ. 4 ಜನ ಉಲ್ಲೆರ್ ಐಡುಡು ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಈತ್ ಪೊರ್ತು ಲೈವ್ಗೆ ಬರ್ತದ ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಥ್ಯಾಂಕ್ಸ್. ಗುಡ್ ನೈಟ್ ಮಾತೆರೆಗ್ಲ ಬಾಯ್.
ಲೈವ್ ಎಂಡ್ ಮಲ್ತೊಂದುಲ್ಲೆ. ಮೂಜಿ ಜನ ಉಲ್ಲಾರ ಇಟ್ಟ್ ಬಾಯ್ ಮಾತ್ರೆಗಳ ಗುಡ್ ನೈಟ್. ಓ ಹೇಮಕ್ಕ ಬರ್ತಾರೆ, ಗುಡ್ ನೈಟ್ ಪನೊಂದುಲ್ಲೆರ್ ಹೇಮಕ್ಕ. ಓಕೆ ಓಕೆ ಹೇಮಕ್ಕ, ಗುಡ್ ನೈಟ್ ಬಾಯ್. ಮಾತ್ರೆಗಳ ಗುಡ್ ನೈಟ್ ಬಾಯ್.